ಬೊಳ್ಪುದ ಪರ್ಬೊನೆಯ ಬತ್ತಂಡು ಗೆಲ್ಪೊಡು ಉಡಲನೆಯ ಬರ್ಪೊಯ ಗೆಲ್ಪೊಡು ಉಡಲನೆಯ. ಯಾನ್ ಇರ್ನುದು ಕೊರಿಯ. ಪಾಡ್ಯ ಬೈದನು ಅಂದ್ ಈ ಪಾಡ್ದ ಬಲ ಎಂದಾಯ್ತ? ಪಾಡ್ದತ್ಯ ನಂಕ್ ಎಡ್ಡೆ ನಮ್ಮ ಪುದರ್ಗೆ ಬಿಲೆ ಆತ. ಪಕ್ಕ. ಕುಲೆ. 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 ಸುಲಭ ಲೆಪ್ಪರೆ. ತಿರ್ಗಾಲಗೆ ಐನು ಲೈಕು. ಮಾಯದ ಲೋಕ ಒಂದು ಮಾಯದ ಲೋಕ, ಮಾಯದ ಲೋಕ ಒಂದು ಮಾಯದ ಲೋಕ. ನಾನು ತೈಲಿಡ್ ಪಾಡ್ದಿ. ನಾನು ತೈನಡ ತಿರಡಿ ಐನು ತೈನಗು ಬಾಡೋಡು ಬೊಕ್ಕ ಪಿಲಿತ್ತ ಉಗುರ್ನು ಬಾಡೋಣ ಇರೇನ್ ಬೊಕ್ಕ ಪಾಡಂದೆ ಕುಳ್ಳಿಯರ. ದೊಂಡಗ ತಲ್ಲು ಆಯ್ತಾ, ಒತ್ತುಂಡ? ಸೈಮೀನ್ ಉಂಡು, ಪಟಾಕಿ ಉಂಡಾತ ಮಲ್ಲ ಮಲ್ಲ. ಮಲ್ಲ. ಪುಡೌನು ಉಂಡು. ನಾಲ್ಕು ಕೊರ್ಲಿ, ನಾಲ್ಕು ಕೊರ್ಲಿ. ನಾಲ್ಕು ಕೊರ್ಪೆ ಉಂಟು. ಐನು ನಿಕ್ಕ ಭೂಲೋಕ ಕೊಣಾರೆಜ್ಜಿ. ಒಂಜೆಡ್ ಉರುಂಟು ತಂದಿದ್ದು. ಐಕ್ ತೂಕೊರ್ಪುನು. ಮೇರೆ ಟೊಪ್ಪಿನ ಮುಚ್ಚಿದಿಕ್ಕ. ಎಂದ? ಅಮೇರೆ. ಅಮ್ಮೆ ಯಾರ್ಯಾ ನಿನ್ನ ಅಮ್ಮೆ? ನಮ್ಮ ಮುಲ್ಪ ವಾರ್ಷಿಕೋತ್ಸವ ಏಪ? ವಾರ್ಷಿಕೋತ್ಸವ ಎಂಚಿನ ಮಾರೆ, ಎಂಕಲ್ನ ಯುವಕ ಮಂಡಲನೇ ಮೂಲು. ಅತ್ತೆ, ನಮ್ಮಲ್ಲ ಗಮ್ಮತ್ತಿತ್ತನ ಏನು ಹೆಣ್ಮತ ಭೂಲೋಕೊಂಡ್ ಮತ್ತೆ ಕೆಲವು ಕಾರ್ಯಕ್ರಮ ತೋಯಿಸೊಂದಿತ್ತೆ. ಶ್ವಾನ ಮಂದ ಗೊತ್ತಾಂಡ. ನಾಯಿ ನಾಯಿ. ಮಲ್ಪುಗ ಮಲ್ಪುಗ ಮಲ್ಪುಗ, ಅವು ಎಡ್ಡೆ ಆಪುಂಡು ಎಲ್ಲ. ದಯದೀದ್ ನರಮಣ್ಯರ್ ನಾನ ಮಲ್ಪ ನಾಯಿದ ಮತ ಬೊಡ್ಚಿ ಮೇಲೆ. ಎಂಕ್ಲ ಮುರಾಣಿ ನಾಯಿದ ಒಂಜಿ ಮಲ್ತದ ಬೇರೆ ಓಡ್ಯಾನ್ಲ ಪೋಯರೆ ಗೊತ್ತುಂಡ. ಹೌದು. ಮಾತ ನಾಯಿಲ್ಲ ಕೊರೆಪ್ಪುನೆಂದೇ ಲೆಕ್ಕಾತ. ಒಂಜಿ ದಿಕ್ಕಡು ಕುಳ್ಳಿಯಾರ ಹೊಡ್ತಿಜೇರು ಕೊರೆಪ್ಪುನ್ನೆ ಇತ್ತೆಲ ಕೆಲವುದ ಕೊರೆತ್ತೊಂದುಲ್ಲ. ತಾರಾಯಿ ಚಿತ್ರ ಅಂತ ಏನ್ ಚಿತ್ರ ತೂಪುಂಡ ಐತಿ ಬೊಕ ಮುಲಿ ಯಾನ್ ಪಾತಾರೊಂದುಲ್ಲ ಮಾರೆ, ಮರಲ ಎಂಕ ಬರಿಯಾಗೆ ಪಾತಾರ. ತಮಸೋಮಾ ಜ್ಯೋತಿರ್ಗಮಯ, ಕತ್ತಲೆಯಿಂದ ಬೆಳಕಿನೆಡೆಗೆ. ದೀಪಾವಳಿ ದೀಪಾವಳಿ ಆನಂದ ಲೀಲಾವಳಿ, ಲೋಕ ಬೆಳಕಾಯಿತು, ಬಾಳು ಹಸನಾಯಿತು. Yaksha Telike. This program is sponsored by Northern Sky, JV Building opposite Government College, Hampankatta, Mangalore. Powered by M. Sanjeev Shetty Silks and Readymates, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Nemita, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಯಕ್ಷ ತೆಲಿಕೆ. ಶ್ರೀ ಗುರುಗಣಾಧಿಪತಿಭ್ಯಾಂ ನಮಃ. ಪಾಲಯ ಗಜಮುಖ ಪಾರ್ವತಿ ನಂದನ ಗಗನ ಆ ಆ ಆ. ಪಾಲಯ ಗಜಮುಖ ಪಾರ್ವತಿ ನಂದನ, ಜಾಲವ ಮಾಡದೆ ಪಾಲಿಸು ಎಮ್ಮನು, ಜಾಲವ ಮಾಡದೆ ಪಾಲಿಸು ಎಮ್ಮನು. ಪಾಲಯ ಗಜಮುಖ ಪಾರ್ವತಿ ನಂದನ, ಜಾಲವ ಮಾಡದೆ ಪಾಲಿಸು ಎಮ್ಮನು. ಘೋರ ವಿಜ್ಞಾನವ ಘಟಭವ ಸನ್ನಿಭ, ಘೋರ ವಿಜ್ಞಾನವ ಘಟಭವ ಸನ್ನಿಭ, ವಾರಿಜ ಬಾಂಧವ ಕೋಟಿ ಸಮಪ್ರಭ, ವಾರಿಜ ಬಾಂಧವ ಕೋಟಿ ಸಮಪ್ರಭ. ಘೋರ ವಿಜ್ಞಾನವ ಘಟಭವದಲ್ಲಿ ವಾರಿಜ ಬಾಂಧವ ಕೋಟಿ ಸಮಪ್ರಭ. ಪಾಲಯ ಗಜಮುಖ ಪಾರ್ವತಿ ನಂದನ, ಜಾಲವ ಮಾಡದೆ ಪಾಲಿಸು ಎಮ್ಮನು, ಜಾಲವ ಮಾಯದ ಲೋಕ ಒಂದು ಮಾಯದ ಲೋಕ, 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 ಮಾಯದ ಲೋಕ ಒಂದು ಮಾಯದ ಲೋಕ. ಸತ್ಯ ಧರ್ಮ ನ್ಯಾಯ ನೀತಿ ಪೂರ ಮೂಲು ಮಾಯ, ಸತ್ಯ ಧರ್ಮ ನ್ಯಾಯ ನೀತಿ ಪೂರ ಮೂಲು ಮಾಯ, ನಿತ್ಯ ಕಾಪು ಅಪ್ಪೆ ಅಮ್ಮೆ ಆವಿರುಂಜಿ ಸಾಯ, ನಿತ್ಯ ಕಾಪು ಅಪ್ಪೆ ಅಮ್ಮೆ ಆವಿರುಂಜಿ ಸಾಯ. ಎನ್ನ ಕತೆ ಇಂಚಾಂಡೆ ಈ ಬಣ್ಣ ಲೋಕ ಬುಡ್ತಾಂಡೆ, ಎನ್ನ ಕತೆ ಇಂಚಾಂಡೆ ಬಣ್ಣ ಲೋಕ ಬುಡ್ತಾಂಡೆ, ಕತ್ತಲ ಬುಳ್ಪು ಸುತ್ತಲ ಉಳ್ಡು ಉತ್ತಲ ಉಳ್ಡು ಓಡಿಯ. ಮಾಯದ ಲೋಕ ಒಂದು ಮಾಯದ ಲೋಕ, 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 ಒಂದು ಮಾಯದ ಲೋಕ ಒಂದು ಮಾಯ ಲೋಕ. ನಿಕ್ಕ ಕುಲ್ಲೇರ ಲಾಭ ಮರ, ಕುಲ್ಲೇರ ಲಾಭ ಅರ್ಧ ಅರ್ಧ ಗೊತ್ತದೆ ನಂಗೆ. ಒಕ್ಕಾರಂಗೆ ಒಕ್ಕಾರ. ಒಕ್ಕಾರಿ ಹಿಂಗೆ ಮುಲ್ಪದ ತಿಂಬಿ ಒತ್ತ ಕುಲೆ ನಿಜ ಕುಲೋಣಿ. ಬೊಕ್ಕ ಎಂಚಿನ ಮಾರೆ? ಹೇ. ಒಡಿನ ಮಾರೆ ಉಂತು ಉಂತು. ನಿಜ ಉಂಟು. ತಾ ಒಂಜಿ ಸೈತ ದಂಡ ಸುಕೊಂಡ. ತಾನೆ. ತಾಲ ಪ್ರೇಜನ ಅಂಚಿಂಬಿಯ. ಹೇ. ತಾಲ ಜೂವಡುಪ್ಪುನಗ ಸೈಕೊಂದು ಆಪುಂಡು. ಹಾ. ಸೈತಿ ಬುಕ್ಕ ಸುಖನೇ ಇದ್ದಿ. ಅಂದ. ಅಂಚಂದು ಕುಲೆ ಮಾತೆರೆಗ್ಲ ಬೋಡು ನಮ್ಮ ಪುದಾರ್ಡೆ ಉಂಡತ್ತ. ಅಂತೂ ಏನು ಮುರ್ಚಿ ಈ ನಮ್ಮನೆದ ಕುಲ್ಲೇರ ಅಲ್ಲಿ ಅರ್ಧ ಬತ್ತದೇರು ಮಾರ, ಕುಲ್ಲೇರ್ಲ ಕುಂತೇರ್ಲ. ಅಂತಾನೆ ನೀಲಿ ನೀಲಿ ಆತನೆ. ವಾ. ನೀಲಿ ನೀಲಿ ಆತ ನಿನ್ನ ಕುಲೆ. ಅವು ಪೊತ್ತನಗ ಹಾ. ನೆಯ್ಯಿ ಒಂತೆ ಹೆಚ್ಚಿಗೆ ಬಾಡಿ ಆಯ್ತಾ, ತೊಟ್ಟೆ ಪುರ ನಾಯಿನ ಹಂಚೆ. ಏಳ್ದು ಬತ್ತ. ಏಳ್ದು ಪತ್ತಿನ ಮಾತ. ನೆಯ್ಯಿ ಪಾಡ್ನ ತೊಲ್ಲ ಚಿವಿಂದೆಣ್ಣೆ ಹೋಯ್ತು ಬೇರೆ. ಸುಮ್ಮನೆ ಹೆಂಗಿನ ನೆయ్యి ಪಡ್ರಿ ಮೇಲಿಂಜಿನ ಅಪ್ಪಗಾಯ್ತು. ಎಂಚಿನ ನೆಯ್ಯಿ ಪೂಜಿ ನೆಯ್ಯಿ ಪಾಡ್ದು ಎಂಚಿನ ಮಾರ್ರೆ. ಪೊತ್ತನೆಕ್ ಪಾಡುವರು ಪುಣ್ಯಾತ್ಮ. ಎಂಚಿನ ಬತ್ತನೆಗ್ ಪಾಡಿ ಎಂಚಿನ ಕರ್ಕೊಂಬಿಡದ ಅಲ್ವಾ ಮಾಡ್ತದ ನೆಯ್ಯಿ ಪಾಡ್ದು. ನಿನ್ನೆಕ್ ನೆಯ್ಯಿ ಬಾರ್ದಿಜರ? ಓಲು ನೆಯ್ಯಿ ಪಾಡ್ನು ಎಂಕರಾಟ ತಿಪ್ಪಿ ಆಡ್ದನ್ನೇ ಬಂಗೋಡು. ನಿಕ್ ಲಕ್ಕದಕ್ಲೆ ಪಂಡ್ರೆ ಆಯ್ಜ. ಎಂಚಿನ ಲಕ್ಕದ ಬಣಿಯರ ಯಾನೊಂದು ವಾಸಿಗಡಿ ಜೈದಿನಿ. ಆಯ್ ಸೈದಿನ. ಕಣಕ್ಕಡಿ ಜೈದಿನಿ ಸೈದಿನಿ. ಹಾ ಸೈದಿನ. ಅತ್ಯ ಆಂಡಲ ನಂಗೆ ಎಡ್ಡೆ ನಮ್ಮ ಪುದರ್ಗೆ ಒಂಜಿ ಬಿಲೆ ಆತ. ಬೊಕ್ಕ ಕುಲೆ. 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 ಸುಲಭ ಲೆಪ್ಪರೆ. ತಿರ್ಗಾಲಗೆ ಐನಿ. ಹೇ. ಲೈಕು. ಅವು ಏ ಬರುಡು ಸಾಕು. ಕುಲೆ ಮಾತೆರೆಗ್ಲ ಮುಟ್ಟಾಯಿ. ಮುಟ್ಟಾಯಿ. ಕುಲೆತ್ತ ಬಗ್ಗೆ ಅಪಪ್ರಚಾರ. ತಾನಾಡಿ. ಮುರನೆಂಜಿ ಕತೆ ಐನ್ ಗೊತ್ತು ನಮ್ಗೆ. ಮುಲ್ಲ ಕತೆ ಉಂಡಾ? ಬೊಕ್ಕ. ಇಂಜ ಕತೆ. ಇಂದ ಮುರನೆಂಜಿ ಮದ್ಮಲೆ ಮದ್ಮ ತಮ್ಮನ ದಾನಿ. ಹಾ. ಮದ್ಮಲೆ ಲೆತ್ತೊಂಬ ಪೂಜೆರ. ಅಂದು. ಲೆತ್ತೊಂಬೋನಗ ಆನುಲ್ ಮಾತ ಆನುಲ್ ಬುಲ್ ಪೂಜೆರತ. ಹಾ. ಆನುಲ್ ಬುಲ್ತ್ ಲೆಕ್ಕ ಮಲ್ಪೆರೆ ಬೋಡದು ಆಯನ ಮತ್ತ ದೋಸ್ತಿನಕ ಮತ್ತ ಸೇರ್ನಿ ಮಾರೆ. ಹಾ. ಪೊನ್ನನ್ನು ಲೆತ್ತೊಂದು ಪೋನಗ ಮೋನಿಗೆ ಮುಂಚಿದ ಪೊಡಿತ ನೀರು ಚೇತಿ. ಏರ್ನ? ಆ ಮದ್ಮಯನ. ಹಾ ಹಾ. ಅಂಡ ಬುಲ್ತೆ ಅಂದ್ ಒಂಜಿ ನಾಲ್ ಜನ. ಹಾ ಗೊತ್ತಾರೆ ಗೊತ್ತಾರೆ. ಮಕ್ಕಾರ್ಗು ಮಕ್ಕಾರ್ಗು. ಮಕ್ಕರ್ಗ. ಆತು ಒಂದು ನೀರು ಚೇತನೆ ಹೆಚ್ಚಾನ್ ಮಾರೆ ಮುಂಚಿದ ಬಿಡ್ತಾವ. ಹಾ. ಆಯ ಮಗ್ರನತ. ಅಂದ. ಮಗ್ರ ಬೆಟ್ಟಿಗೆ ಗಲಾಟೆ ಆ ನನ್ನ ಅಮ್ಮೆ ಬತ್ತದ ನೆರ್ನೆ ದೋಸ್ತಿನಕ್ಳಿಗೆ ನಿಕ್ಲಿನಿ ಕೌಂಪೆ ಒಲ್ಲಾಗಿ ಹೆಚ್ಚು ಕಮ್ಮಿ ಅಣ್ಣ. ಅಂದ. ಗಲಾಟೆನೆ ಗಲಾಟೆ. ಹಾ. ಆತ್ ಪೊರ್ತುಗು ಮಾರೆ ಒಂಜಿ ಉಲಾಯಿ ಒಂಜಿ ಪರಬ್ಬು ಓಳುತ್ತನದ ಅನ್ನ. ಹಾ. ಆ ಬತ್ತದ ಪಣ್ಣೆಂಚಿನ ಗೊತ್ತುನ. ಎಂಚ? ಈ ದಾಯಂಬೆ ಗಲಾಟೆ ಅಲ್ಪನೆ. ಹಾ. ಅವು ಅಕ್ಲಿನ ಚೇತನತ್ತೆ. ಬೊಕ್ಕ. ಅವು ಮಾತ ಅವ ನಿನ್ನ ಪೋಯಿನ ಅಮ್ಮೇರ್ನ ಕುಲೆತ್ತ ಉಪಾದ್ರ. ಚೇತದಿನಿ ಮುಂಚಿದ ನೀರು ಅಕ್ಲು ಮಾರೆ. ಧರ್ಮ. ಧರ್ಮಗು ಕುಲೆಕ್ಕೊಂಜಿ ಪುದಾರಿ. ಅಂದ್ ಧರ್ಮ ಗೊತ್ತ ಮಾರೆ. ಅಂದ್. ಅಪ್ಪಣ ಆತಲ ಒಂದ್ ಸಸರನ ಕುಲ್ಲೆ. ಸಾಚಾರ ಮಾರೆ ಬುಕ್ಕ ನಮಲ ಮಲ್ಪುನಂಚಿನ. ಎಂಚಿನ? ಕುಲೆ ಮತ ಹಾ. ಓಟಾರೆ ಮಲ್ತನ ಸುಖ. ಅನ್ನ ಆತ. ಎನ್ನ ಕುಲೆ ಅಂತೆಲ್ಲ ತಾನೆ ಎಲ್ಲಿ ಆಯ್ತದೆ. ಅವು ಈ ನಮೂನೆ ಮಲ್ತಿನೇ ಸೈತಿನ ಸೈಪು ಕೂಡ. ಈ ಬೆಚ್ಚ ಈ ಬೆಚ್ಚ. ಈ ಕುಲೆಲ್ಲ ಪೊರ್ಲು ಮಲ್ದುವೆ ಇಂಚ ಮಲ್ತ ನಾವ. ಅತ್ನೆ ಅತ್ನೆ ಕುಲೆ ಇಂದ ಓ ಕುಲೆ. ಅತ್ತ ಅತ್ತಿ ಅತ್ತಿಯೇ ಮರ್ಯಾದೆ ಕೊರು ಅತ್ತಿಯೇ. ಕುಲೆರೆ. ಕುಲೆರೆ. ಕುಲೆ ಕುಲೆರಾಪ್ ಜನಿ. ಕುಲ್ಲೇರೆ ಪೂಜೆ ಐಕೆ ಕುಲ್ಲೇರೆ. ಕುಲೆರೆ. ಹಾ. ಅತ್ಮೆ ಕುಲೆ ಇಂದೆ ಇಂದು ಓಲ್ ಊರು ನಿನ್ನ? ಓ. ಊರು ಮುಲ್ಪಣೆ ಕೈತಾಲ್. ಅಂದ. ಹ್ಮ್. ಎನ್ನಂತ ದೂರ ಉಂಡು. ಮುಲ್ಪ. ಹಾರದಾಡಿ. ತಾರೆದಡಿಯ? ಹ್ಮ್, ಕಾರ್ದಡ್ಡಿ ಅತ್ತು ಒಂದು ಚಕ್ಕುಲಿ. ತಾರೆದಡಿ, ತಾರೆದಡಿ. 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 ಎನ್ನ ಮೂಲೆ ಬಾರೆದಡಿ. ಬಾರೆದಡಿ, ನಕ್ಕುರು. ತಾರೆ ಬಾರೆ ಒಂಜಿ. ನಕ್ಕುರು, ನಕ್ಕುರ, ನಕ್ಕುರು ಬಾರೆದಡಿ. ನಕ್ಕುರಿಂಜಿನೆ. ಹ್ಮ್. ನಕ್ಕುರಿಂಜಿನೆ ಊರೆಣ್ಣ. ಊರ. ಹಾ. ಅತ್ನೆ ಇಂದು ते ಏತ್ ಪೊರ್ತಾಂಡ ಮಾರೆ. ಅಂದ್ಯಾ? ಏರ್ ದನಿ ಏರ್ ಮುಲ್ಪ. ಮುಲಿ ಏರ್ಲ ಕೇನ್ ನಕ್ಕುಲು ಇಜ್ಜೆರ? ಆ ಏರ್ಗೆ ಮುಳು ಜನ. ಮಾತ ಸೈತಿ ಬೊಕ್ಕ ಬರ್ಪು ಇಡೇಗೆ. ಅಂದ. ನಮ್ಮ ದುಂಬೆ ಬೈದ. ಯಾನ್ ಮಣ್ಣಗೆ ಈ ಬೈದೆ. ನಕ್ಕರ, ನಕ್ಕರ ಇಂಜಿನ ನಕ್ಕರ. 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 ನರಕ, ನರಕ. ನರಕ, ನರಕ. ಕುಸಾಲ್ದ ಕುಲೆ. ಕುಸಾಲ್ದ ಕುಲೆ. ಕುದಿಪೆ ನಿನ್ನದು. ಅಂದ್ಯ ಮುಲಿ ಏರ್ಲ ಇಚ್ಚೇರು ಮಾರೆ. ಅತ್ತು ಒಂಜಿ ಬೇಲೆ ಮಲ್ಪುನಕ್ಲೆ ಒಂಜಿ ಜವಾಬ್ದಾರಿ ಬಂದು ಬುರ್ಚ ಮಾರೆ. ಜವಾಬ್ದಾರಿ, ಇನ್ನೊಮ್ಮೆ. ಚೂರು ಜೆಪ್ಪು ಕಣ್ಣಮ್ಮ. ಓಲ್? ಜೆಸೋನ್ಗ. ಜೆಸನ್. ಹಾ, ಪೊರ್ತುಂಡತ್ತ. ಯಾನ್ ಉಂತೊನ್ನೆಟ್ಟೆ. ನಿಕ್ ಜೆಪ್ಪಿಯರ ಜೆತ್ತನ ಲಕ್ಕವ್ ನೀರು. ಲಕ್ಕವ್ ನೀರು. ಒಂಜಿ ಇಂಚಿನ ಅಡ್ಡದಿದ್ದಿ ಎಲು ಮಾತ ನೀನು. ಓ ಮಾರೆ, ಬಾಳೆ ಮೀನಿದ ಸಂತ. ಅವು ಎಲ್ಲಿಯಪ್ಪನಾಗ ಗೊಬ್ಬುನಾಗ ತಾಗತೀನಿ. ಅಂದ. ತಡ್ಡೆ ದಂಟದ ಬೂಡ್ತೀನಿ ಯಾನ್. ಎಲ್ಕು. ಹಾ, ಅಪ್ಪಗ ಅಂಚ. ತಡ್ಡೆ ದಂಟದ ಎಲ್ಕು ಬುರುದು. ಎಲುಕು ಬೂಡ್ತೀನಿ, ಅದು ತಿಗಲೆ ಬೂಡ್ತೀನಿ ನಾ. ಒಂದು ಬೂರ್ನಾಗ ಉಲಾಯ್ದು ಕಟ್ಟ ಮಾಡ್ತೀರಿ. ಆ ಉಲಾಡ್ದು ಕಟ್ಟಾಯಿನ. ಹಾ, ಅಂಚ ಕಟ್ಟ ಮಾಡ್ತೀನಿ. ಉಲಾಡ್ದು ಓವು ಕಟ್ಟಾಯಿನ ಎಲು. ಕಟ್ಟ ಬಾಡದೆ. ಅವೇ ಓವು ಎಲುನು ಕಟ್ಟಾಯಿನಿ ಇಂದು. ಅವನೇನು? ಎಲು ಓ. ನೇನು ಇಲ್ಲೆಲ್ಲ ಮಲ್ಲಲ್ಲ. ಓ, ಉರುಂಟುದ. ಈ ಕಣ್ಣು ಬುಡಾದ್ರೆ. ಅದು ಉರುಂಟುದ ಎಲು ಹೆಚ್ಚು. ಪಾತೆರ ಪೋರ್ಚ. ಆಯ್ರಿ ತೊಜಿಪೇರು. ಎನ್ನ ಎಣ್ಣೆ ಇರ್ತದ? ಎನ್ನ ಸರ್ತದ ಎಲು ಅದ ಮಟ್ಟೋಗ್ ಮಲ್ದಿರಿ ಎನ್ನ ಎಲುನು ಮಾತ ಒಂದು. ಈ ತೋರತ್ತ ನಂದತ್ತ. ನಂದು ಜಲಮಟ್ಟ, ಜಲಮಟ್ಟ ಮಲ್ತೀರಿ ಎಲು ಮಾತ. ಕುದ್ಯ ಕುದ್ಯದಾನೆ ಈ ಆತಿನ. ಆ? ಈ ಕುದ್ಯ. ಕುದ್ಯ ದಾನೆ ಅತಿನಿ ಎನ್ನ ಅಮ್ಮೇರ್ಡಕ್ಕೆ ನೀ ಎಣ್ಣ ಗೆಬ್ಬುದಿಯೇ ಕುಳೆತಲಕ ಬಾತೆ నేను చెప్పు చూడు ನಿಕ್ಕು చెప్పేలా ನಮ್ಮನೆ ದವಸ್ತೆ ಬಾರಿ. मेरे पीछे मेरे लोगों ढूंढने जमादार में। मेरे पीछे मेरे लोगों ढूंढने ನಿರೇತ ಗಣಕುಲೆ ಸುತ್ತಡು ಹರಿತಿ ಕಾಯದ ಆತ್ಮೊಲೆನು ನನ್ನ ಕೊರುದು ನ್ಯಾಯ ಯಮಧರ್ಮೇ. ಒಬ್ಬೇಡ ಚಾ ಒಬ್ಬೇಡ ಜಪಿಯ ಒಬ್ಬೇಡ ಜಪ್ಪು. ಯಾನ್ ಯಾನತ್ ಮಾರೆ. ಬಗೇರ್ ಒಬ್ಬೇಡ. ಅಮ್ಮ. ಯಮಧರ್ಮರೇ. ಸ್ವರ್ಗ ನರಕ ಪನ್ಪಿನ ಚಿತ್ರ ರಡ್ಡು ಲೋಕಡು ನರಕ ಲೋಕದ ಯಜಮಾನ ಯಾನಾದುಲ್ಲೆ ದಾದಯನ್ನ ಉದ್ಯೋಗ ಪ್ರಪಂಚಡು ಪಾಪಿಲೇರುಲ್ಲರ ಅಕಲ್ನ ಪಾಪದ ಪಟ್ಟಿನ ಸರಿಯಾದ ತೂಕುದು ಅಕಲೆ ಬೋಡಾಪಿನಂಚಿತನ ಶಿಕ್ಷೆನು ಕೊರ್ಪುನವೇ. ಏನ ಗುಜಿರ್ದಾರ್ ಬೈದಿನ್ ತೂಕು ಬೇರ್ಗೆ. ಜಪ್ಪು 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 ಎನ್ನಲ್ಲ ಕೇಳು. ಎನ್ನ ಉದ್ಯೋಗ ಅಯನ ದ್ವಯಲೆಡು ಉತ್ತರಾಯಣ ನಮಕ್ ಬಗೆಲು ಅಂಚಾದ ಪುಲ್ಯಕಾಲలకు ಲಕ್ಕದು ನಮ್ಮ ವಾಯಿನಂಚಿತ್ರ ನಿತ್ಯ ಕರ್ಮಲೇನು ಪೂರ ಪೂರೈಸಾದು ಓಲಗೊನ ಬತ್ತು ಸೇರ್ದ ತಾನೇ ಮಣಿಪೂಜಾ. ಮಣಿಪ್ಯರಂಡ ವಿಷಯ ಪಂಡ ತಾನೇ ಕೇಳಿದೆ ವಿರಯಾನ ಪಲ್ಪಿನಗೇನ ದೀದಿನಿ ತಾನುಡು ಆ ಆ ಆ ಆ ಆ. ಕೇಳಿದೆ ವಿರಯಾನ ಪಲ್ಪಿನಗೇನೋ ದೀದಿನಿ ತಾನೊಡು ತಾಣ ಬುಡುದಿನಿ ಬಾನ ಸೇರಿನ ಮಾನಿಯಾದ್ಮೇಲೆ ಕತಿನಿಯೇ ತಾಣ ಬುಡುದಿನಿ ಬಾನ ಸೇರಿನ ಮಾನಿಯಾದ್ಮೇಲೆ ಕತೆನಿಗೆ. ಕೇಳಿದೇವರು ಯಾನ ಪಲ್ಪಿನಾಗೆ ನದಿ ದಿನಿದ ನೋಡು ಆ ಆ, ಕೇಳಿ ದೇವರ ಉಗ್ರಾಣಿ. ಇನಿ ವಿಶೇಷ ಇಪ್ಪುಣಿ. ತಾನೇ ಇತ ನಮ್ಮ ಏಪೋಲ ಭೂಲೋಕರ್ದು ಕುಲೆಕ್ಲೇನು ಮಾತ ಒಯ್ತೊಂದರ್ಪುನು ಬಾಕಿ ಆಪುನು ಇಂಚಪುರ ಪ್ರಕರಣಗಳು ಮಸ್ತುಲ್ಲ. ನಮ್ಮ ಪಂಡೇರು. ಯಾಲ್ಲ ಇರ್ಲ. ಯಾನು ಒಯ್ತೊಂದು ಬರ್ರತ್ತು, ಯಾನು ಮುಳ್ಳು ವಿಚಾರಣೆಗೆ ಇಪ್ಪುನೆ ಒಯ್ತೊಂದು ಬರ್ರಂದು ಯಮ ಬಟ್ಟೆರುಲ್ಲೇರು ವಿಚಾರಣೆಗೆ ಈ ಉಲ್ಲ. ಆಂಡಲ ಹೊರ ಒಂಜಿ ರಡ್ಡು ಸರ್ತಿ ನಮ್ಮ ನಾಚಿಗೆಟ್ಟದ ಕೆಲ ಸೈಡ್. ಕೆಲವು ಪ್ರಸಂಗ ದಾದಾ ಅಲ್ಪುಣ ಬುಡು. ನಾಚಿಗೆಟ್ ನೆನ್ಪಣೊಚ್ಚಿ ಎಡ್ಡೆ ನೆನ್ಪಣ. ಬೇತಂಜಿ ಸೊರಗೆಲ್ಲೆಕ. ನಿನ್ನ ಮಗನ್ ವಿನಿ ಬರ್ರ ಅಂತ. ಎನ್ನ ಮಗನ ಅಗತ್ಯ ಉಂಡ ಇದೆ? ಕೇನ್ನ ಈಯೇ ಪಾತೆರ್ನಗ ನಡುಟು ಪಾತೆರಡು ನನ್ನ ನಿನ್ನ ಮಗೇನಾ? ಆ ಇಪ್ಪನೇಸೆ ಅವಳೆ. ಆ ನಮ್ಮ ಬಾಕಿದ ಕುಲೆಕ್ಲೇನು ಮಾತ ವಿಚಾರಣೆ ಮಲ್ತ ಕಡಪಣೊಂದು ಇತ್ತಲೇ ಕೋಣಿ. ಆ ಭೂಲೋಕೊಡು ಪುಟ್ಟುದು. ಆ ಅಲ್ಪ ಮಲ್ಪುಡಾಯಿನ ಪೂರ ಮಲ್ತದು. ಆ ಮಲ್ಪೆರ ಆವಂದನೆಲ್ಲ ಮಲ್ತದು. ಆ ಕಾಯನು ಬುಡುದು. ಆತ್ಮಳು ರಡ್ಡು ಕುಲೆಕ್ಲಿಡೆ ಬತ್ತು ಸೇರ್ದ. ರಡ್ಡು ರಡ್ಡು ಕುಲೆಕುಲ್ಲ. ನಮ್ಮ ಪ್ರವೇಶ ದುಂಬು ತುಂಬೆ ಇಂದ ಅವು ವಿಶೇಷವನ್ನವು. ಅಪಮಾನ ಅಪಮಾನ. ಹೌದೇ? ಯಮಗ ಮರ್ಯಾದಿಜ್ಜ ಉಂಡತ್ತ. ಅಪಗ ನನ್ನ ವಿಚಾರಣೆ ಮಲ್ಪಡ್ಚ. ಮಲ್ಪಡು. ನಾಳೆ ಬೇರೆ ಉಂಟದ. ಲಗಾವಡ. ಲಗಾವ್. ಲಗಾವಡ. ಲಗಾವ್. ಓಯ್ ಏನ್ ಅವಸ್ಥೆ. ಯಮನ ಎದುರು ಕುಲ್ಲಾದ ಇಕ್ಕಲು ಕಾರ್ ಕೊತ್ತ ಅಂತ ಜೈ. ಅಕ್ಲಿ ಪ್ರವಾಸ. ಕುಲೆಕ್ಕಿಲ್ಲ. ಭೂಲೋಕಡು ಭೂಲೋಕಡು ಪ್ರವಾಸ ಪೋತು ವಸತಿ ಗ್ರಾಡ್ ಜೆತ್ತು ಲೆಕ್ಕ ಜೆತ್ತುದ. ಅಪಗ ನನ್ನ ಯಾನೆ ಇನ್ನೆ ವಸತಿ ಗ್ರಹ ತಕ್ಕೇನ. ಅಂಚ ಅತ್ತವನ್ನ ಇಜಿನಂಜಿ ಎಂಕೈ ಪೋಡಿ ಜಿ ಬುಡ್ಲೆ ಇರೆಗನ್ಲಂಜಿ ಪೋಡಿ ಹೆಚ್ಚ. ನೇ ಕುದ್ಯದ ಕುಲೆ ಲಕ್ಕೆ. ಜೈದಿನೇ ಬಂಗೋಡ್ಗೆ. ಲಕ್ಕ ಲಕ್ ಮಾರ್ಯ ವಾ ವಸ್ತೆ ಆತ ಭೂಲೋಕಡಂತೂ ಕಾತು ಕಾತದ ಎಂಕ್ ಬೊಡಿತಿನ ಮಾರ್ಯ ವಾ ಅಧಿಕಾರಿನ ಕೈ ತಡೆಕೊಂಡಲ್ಲ ಬಣ್ಣಗ ತಟಾಣಿ ಅಂದ ಯಮಲೋಕ ಬರ್ತದೆ ಯಮೇಲ ತೋಜುಜಿ ಮಾರ್ಯ ತಟಾಣಿ ಮುಕ್ಳು ಮತ್ತಪಕ್ಕ ಮಲ್ಲಕ್ಲಿ ಕೇಣ್ಣಕ್ಲಿ ಏರ್ಲ ಊರ್ಲ ಲಂಚ ಕೊರ್ರೆ ಪುಡು ಅಂಚಾದ್. ಎಂಚ? ಲಂಚ ಗೊತ್ತಾಯ್ತಾ? ಮುಳಿ ಬತ್ತದ ಏತ ಏರಿಯಾ ನಕ್ಕು ಟೊಪ್ಪಿದ ನರಮಣಿ. ಎಂಚ? ನಕ್ಕೆ ಟೊಪ್ಪಿದ ನರಮಣಿ. ನರಮನೆ ಅತ್ತ. ಬೊಕ ಯಾನ್ ಒಂದು ಊರು ಹೋಗುತ್ತಲ್ಲ. ಒಂದು ಶೈನಿ. ಓ, ದಾದಾಗೆ? ಶಿವಮೊಗ್ಗಗೆ ಶಿವಮೊಗ್ಗ. ಅತ್ತೆ. ಬೊಕ ಉಡುಪಿ. ಉಡುಪಿಯಾ? ಉಡುಪಿಯಾ? ಮತ್ತೆ ಉಡುಪಿಗೆ ಹೋಯ್ದಿನ? ಅಂದಂದು ಈ ಉಡುಪಿಗೆ ಅತ್ತ ಈ ಕೋಡ ಪದ ಬೈದಿನಿ ಲಗಲ್ ಬರ್ ಉದಾಲ್ ಭಾಷೆ ಜನ ಮತ ಮರ್ಲು. ಲಕ್. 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 ಲಾಗುಜಿ ಲಾಗುಜಿ ಉನ್ ಖುಲ್ ಜೈದಿನ ಬಂಗೋಡ್. ಎಂಚಿ. ಎಂಚಿನ ಬಂಡ ಎರಡೋಲ್ ಪೊತ್ತನಗ ಕುಣತ ಕಾರಕ ಬಲ್ಲಗಟ್ಟರುಂಡು ಗಿತ್ತದ ಚೇರು ಅಂಚಾದ ಮೂಲೆ ಸರ್ತಾಲ್ ಬರಲ ಉಂತಾರಲ್ಲ. ಈ ಎಂಕುಗಳು ಪೌಣೆತ ಪುಣತ್ತ ಕಾರು ಕಟ್ಟ್ಯಾರಂಡ ಕಟ್ಟ್ಯಾರ ಹೆಜ್ಜಾನ್. ಕೆಲವು ಕಟ್ಟದಾರ. ಉಂಡ. ಈ ಪುನತ್ತ ವಿಷಯ ಆಡವನ್ ಪುಣ್ಯ. ಆ ಆ ಇಲ್ಲ ಪುನಃ. ಏ, ಮೇರೆ ಯಮಧರ್ಮೇರೆ. ಈ ಎಂಚಿನಿತ್ತಲೆ ಎನಡನೆ ಪನೋಡು ಅವು ಮರ್ಲು ಕುಲೆಕ್ ಲೈಕ್ ಭಾಷೆ. ಅದೇ ಪುನತ್ತ ವಿಷಯನ ಆಯ್ ನಿಕ್ ಕಲ್ಪಾವನ ನಿನ್ನಡ ಪನ್ಪುನಿ. ನಮ ನಂಕ್ ತಾಲ ಗೊತ್ತುಜ್ಜ. ನಂಕ್ ಬೊಡ್ಚಿ ನಿಕ್. ಯಾ ನೀರ್ನೊಟ್ಟು ಗತ್ತ ಇಪ್ಪಣ. ಆ. ಯಾ ನೀರ್ನೊಟ್ಟಿಗೆ ಇಪ್ಪಣ ಕೊಂಚ ಆತ ಸುತ್ತ. ತೂಕೋಣ್. ತೂಕೊಳ್ಳೋಡಿಗೆ. ತೂಕೋಣ್ ಏರಿ ಜನ. ಯಾವನ ಚಿತ್ರ ಹೋಗ್ತೆ. ಗೊತ್ತಣ್ಣ. ಬೇರೆ. ಚಿಪ್ಸ್ ಮುಕ್ತಿ. ಅತ್ತು ಕಡ್ಲೆ ಮುಗಿತಿ. ಕಡ್ಲೆ ಮುಗಿತಿ. ಚಿತ್ರಗುತ್ತೆ. ಕೇನ್ ಜಾಗಿ ಚಿತ್ರದುರ್ಗ. ಚಿತ್ರದುರ್ಗ. ಐದು ಬಳ್ಳಾರಿ. ಬಳ್ಳಾರಿ. ಪದೇ ಕುಲೆಕ್ ಪದೇ ಪುಂಡತ. ಏನೇನು ಒಯ್ಕಂ ಬೇರೆ. ಕಂಡೆ ದೀಪ ಕುಲೆಂದು ಪಾತೆರ್ನಾಗ ಜಾಗ್ರತೆ ಅಲ್ದೋತೆ. ಇರೇನ್ ಬಳ್ಳಾರಿಗೆ ಒಯ್ಕ್ ಬಾರ್ದಿನಿ? ಆ? ಬಳ್ಳಾರಿಗೆ ದಾಯಕ್ ಬಾರ್ದು. ಅವು ಏನೇನು ನಾನು ತೈನಿಟ್ಟು ಪಾಡ್ದಿ. ನಾನು ತೈನಡತ್ತಿ ಇರಡಿ ಐನು ತೈನಗು ಬಾಡೋಡು. ಏ. ಬೊಕ್ಕ ಪಿಲಿತ್ತ ಉಗುರ್ನು ಬಾಡೋಣ ಇರೇನ್ ಬೊಕ್ಕ ಪಾಡಂದೆ ಕುಳ್ಳುವೇರ ಉಳ್ಳಾಯ್ಕೊಂಡು. ದೊಡ್ಡಗೆ ತಲ್ಲು ಐತೆ ಒತ್ತುಂಡ ಚಿತ್ರದುರ್ಗ ಬನ್ನಿ ಚಿತ್ರದುರ್ಗ ಅತ್ತ ಬಳ್ಳಾರಿ ಬನ್ನಿ ಎಣ್ಣ ಪುದಾರು ಚಿತ್ರಗುಪ್ತೆ. ಕುಲೆಕ್ಕು ದೊಂಡೆ ಅಣ್ಣ ಬೇರೆ. ಎಂತ? ಈ ಜನಕ್ಕೂ ಮಂಡೇನೆ ಇಜ್ಜಿ. ಅಪಗ ಪಾತೆರ ಬಾಯಿಂಡು ದೊಡ್ಡ ನಾಕೋ ಇಲ್ಲ ಇಲ್ಲ. ಅವ್ರವರ್ಪುಂಡು ಭಾಷೆ ಕುಲಿಕ್ ಪದೆಪ್ಪುದಿಡ್ರು ಮಣಿಪದ ಬೇರೆಜಿ. ದವು ಇಂದು ಭೂಲೋಕತ್. ಮಾನ ನಷ್ಟ ಪಾಡುವೆ. ಎಂಚ? ಮಾನ ನಷ್ಟ ಪಾಡುವೆ. ಈ ಎಲುಕ್ಕು ಹೆಚ್ಚಿನ ಮಾನ ಉಂಟು ನಷ್ಟವಾಗಿ ಅದೆಲ್ಲ ಕಾತಾರೆ ಬರಿ ಕುಂತು. ಓಡಿ ಬರಿ ಕುಂತ್ರೆ. ಮೇರೆ ಏರು ಗೊತ್ತುಲ್ಲ. ಏರವು. ಆ? ಶೆಟ್ರಿ ಏರು ಶೆಟ್ರಿ. ಚೆಟ್ರಿ. ಎಂಗ್ಲ ಬುಲೋಕೊಡು ದುಡ್ಡು ದಾಕ್ಲಿನ್ ಮತ್ತೊಂತ ಮಲ್ಲ ಮಲ್ಲ ಜನಕ್ಕೆ ಶೆಟ್ರು ಅನ್ಪುನ ಎಂಚ ಏರ್ರಿ. ಏನ್ ಹೇಳ್ತದೆ ಅಂತ ಹೇಳಿ ಕೇರ್ಫುಲಿ ಎಲ್ಲ ಅವಸ್ಥೆ ಸಹಿ ಇರ್ಲ ಈ ಸ್ಥಿತಿಗೆ ತೇರತ್ತ. ಆಗ ಗೊತ್ತಿಜ್ಜಿ ಪನ್ಪುನೆಕ್. ಎಂಕ್ ಯೋಗ್ಯತೆ ಜೀವನ್ ಪುಣ ಅರ್ಥ ಆತು. ಆತ. ಈ ತೆರಿಪಾದೀಜ ಅಂದ ಐತ ಅರ್ಥ. ಸಮ ಬಂಡೇರಾರು ಹೆಂಗ ಸಮ ಬಂಡೇರಾರು. ಇಲ್ಲ. ಹಾ. ನಿಗ್ಲು ಪಂಡದವ್ರು ಯಾರಿಗೆ? ಅಮ್ಮ ಹ್ಮ್. ಎನ್ನ ಯೋಗ್ಯತೆ ಪನ. ಮೇರೆ ಏರಿಯಾ. ಏರಿ. ಶೈಮಿನಿದ ಅಧಿಕಾರಿ. ಹಾ. ಜೀವಡಿಪ್ರಗ ನಿಗ್ಲ್ನ ಬರೈನ ಆಯುಷ್ಯ ಮುಗಿಬೊಕ್ಕ. ಹಾ. ನಿಗ್ಲೆ ನೀಡೆ ಗುಣತಿ ಬೊಕ್ಕ. ಹಾ. ನಿಗ್ಲ ಲೆಕ್ಕಾಚಾರ ಮುರೆಯನ್ನು ಪಂಡದು. ಹಾ. ಪಾಪ ಪುಣ್ಯನು ತೂಕದು. ಹಾ. ಪುಣ್ಯವಂತರಾಂಡ ಸ್ವರ್ಗವೂ ಹಾ. ಪಾಪವಂತರಾಂಡ ನರಕವೂ ಕಡಪುಣ್ಯ. ಹಾ. ಶೈಮಿನಿದ ಅಧಿಕಾರಿಲು ಹಾ. ಯಮಧರ್ಮರಾಯೇ. ಧನ್ಯವಾದ್ಯ ಧನ್ಯವಾದ್ಯ ಧನ್ಯವಾದ್ಯ. ದಾಯೆ ಪಂಚವಾದ್ಯ ಇಜ್ಜ. ಧನ್ಯವಾದ್ಯ ಇರಗಿ. ಧನ್ಯವಾದ. ಧನ್ಯವಾದ. ದಾಯೆ. ದಾಯ ಬೇರೆ. ದಾಯೆ ಧನ್ಯವಾದ ದಾಯೆ. ಜನತೆ ಮಲ್ಲ ಜನ ಅಂಚ ಇರನ್. ಮಲ್ಲ ಜನಕ್ಲೆ ಧನ್ಯವಾದ ಕೊರ್ಪು. ಬೇಗ ಬರ್ತಾರತ್ತೆ ತಡಾಂಡಲ ಅಂಚ. ಮಲ್ಲ ಜನಕ್ಲೆಗೆ ಧನ್ಯವಾದ ಕೊರ್ಪುಣ್ಣೆ. ಸಕ. ಅಡ್ಡ ಊರೋಡು. ಉರ್ಮೆ ಅಡ್ಡ ಉರ್ಮೆ. ಏರಿ ಎನ್ನ ಅವಸ್ಥೆ ಹೆಂಗ್ ಗೊತ್ತು ಆ ಮನಿ ಪೂಜಿ. ಹ್ಮ್. ಚಿತ್ರಗುಪ್ತ. ಮೇರೆ ಯಮಧರ್ಮರೆ. ದಾನೆ ಮೂಲ ಮುಕುಲ ಶಿಷ್ಯ ದಾನೆ. ಆತ್. ಮುಗುಲು ಮುಕುಲ ದಾನೆ. ಏರುಂದೊಂಜಿ ಗೊತ್ತಾವಡ್ತೀರಿ. ಆ. ನೇ ಸಿದ್ದೆಲ ಮುದ್ದೆಲ. ಆ? ಸಿದ್ದೆಲ ಮುದ್ದೆಲ. ಸಿದ್ದು ಸಿದ್ದು. ಸಿದ್ದುಲ? ಎಣೆ ಸಿದ್ದು. ಆಯಂಚಿನ. ಆ, ಮುದ್ದು. ಮುದ್ದು ಅತ್ತ ಬೇತತ್ತ. ಬೇತೆ ಬೇರೆ. ಯಾಕುಂಬಿಜು ಎಡೆ ಅಲ್ವೇ ಮುಳು ಬರತ್ತಜ ಅಲ್ದ. ಆಗ ಗೊತ್ತಿಜ್ಜಣ್ಣ ಒಂಜಿ ಪುದರುಂಡ ಮಾರೆ. ಬಾಸೆ ಜನ ಮತ್ತ ಏ, ಇದು ಆ ಐದು ಗುರುಕುಲ. ಓದಡ ಏನು ಓದಡ ಓದಡ. ಹೆಜ್ಜ? ಓದೋಡ. ಮುಳು ಬೇಲೆ ಓದುನ. ಇರ್ನ. ಬೊಕ ನಿಕ್ಕದೆ. ಅದಕ್ಕೆ ಬರ್ತುಂಡದೆ ಪಂಡ ಗೊತ್ತಾಗ. ಬದುಕು ಜಟಕ ಬಡ್ಡಿ ವಿಧಿ ಅದರ ಸಾಹೇಬ ಮೊಗಳ ಹಣೆ ಬರ ಮುಂಚನೆ ಉಂಟು. ಭಾಸ್ಕರ ಸುವರ್ಣ. ಯಾರು ಬೇಸ. ತೀರ್ ಬನ್ನಿ. ಮರ್ಲೆಲ್ಲ ಕಾತರ ಜಾಗ್ರತೆ ಅವು ಅವು ಬೇತೆ ಅವು ಆತ. ಅವನೆಟ್ಟಿಜ್ಜ. ಆಟ ಎಂ ಸಿದ್ದೆಲ್ಲ ಮುದ್ದೆಲ್ಲ ಅಂತ. ಹಾ. ಆಯೆ ಒರಿಯೇ ಮುದ್ದೆ ಯಾನು ಸಿದ್ದು ಇಂಬಿಯೇ ಒರಿಯೇ ಸಿದ್ದೆ ಮುದ್ದೆ ರಡ್ಲೆನ್ ಚಾಪ್. ಎಂತ ಪನ್ನೇನು. ಮೇಲ್ಡ್ ಮೇಲ್ಡ್ ಬರೀತೀರಾರು. ಈ ಮುದ್ದೆ ಪನ್ಪುಣೆ ಹಾ. ಒಂಜಿ ಕೆದುಕು ಲಾಗಿದ್ ಹಾ. ಪ್ರಾಣ ತ್ಯಾಗ ಮಲ್ತಿ. ಸಿದ್ದೆ ಮುದ್ದೆ. ಅಂಚಾದ. ಮೆಗ್ಗೆ ಬಲ ಏನಕುಲ. ಆತ ಆತ ಮೆಗ್ಗಿ ಬಲ ಇಲ್ಲ ಮುಗುಳಿಗೆ ಅಂಬೆ ಬೇತೆ ಆತೆ. ಪ್ರಾಣ ತ್ಯಾಗ ಮಾಡ್ತೀನಿ ಹತ್ತು ಸ್ವಾಮಿ ಜೀವ ಬುಡ್ನಿ ಅದೇ ಗೊತ್ತಾಗ್ತದೆ ಜನ ಪನ್ನೆ. ಆ? ಜೀವ ಬುಡ್ನಿ ನಾನು. ಸುಧಾರಿಕೆ ಮಲ್ಪರೆ ಈ ಅತ್ತಿ ಯಮಲೋಕುಡು ಎಂಕುಲು ಮೂಲು ಉಲ್ಲ ಕೇನುಡ ಹಾ. ಕುಲೆ ಪ್ರಸಂಗಡ್ ಪಾತೆರ್ರೆಜ್ಜಿ. ಎನ್ನಲ ಚೂರು ಪನ್ನೆ. ಹಾ. ಅಡೆ. ಅವಲ ಬರ್ತಿದ ಕುಲೆ ಅಂಡ ತೊಂದರೆ. ಅರ್ಧ ಬರ್ಧ ಮುಳ್ಳು. ಮುಕ್ಕಾಲು ಪುರ ಬಾಡೊಂದು. ಇಜೆ. ಮುಕ್ಕಾಲು. ಈಗ ನಿನ್ನ ಮೂರು ಮಕ್ಕಳ ನಾಲ್ಕು ಮೂರು ನಾಲ್ಕು. ಆಂಡೆ. ಹಾ. ಯಮಧರ್ಮೆರೆ. ಹಾ. ನಾನು ಅಂಬಿ. ಹಾ. ಅಂಬಿ ಎಲ್ಲ ಒಂಜಿ ನಮ್ಮನೆ ಪ್ರಾಣ ಬುಡ್ನೇನೆ. ಹಾ, ಹಾ. ಆಂಡ ಮುಕ್ಕುಲ್ನ ಕತೆ ಬಾರಿ ಎಡ್ಡೆ. ಹಾ. ಇಂದು ಇರೆಗೆ ಇಂಚ ಬಂಡವ ತಾನು. ಹಾ. ಒರ ಇಂಚ ತುಳೆಗೆ. ಎನ್ನ ಪುದರು ಸಿದ್ದೆ ಪಲ್ದು ಎನ್ನ ಪುದರು ಮುದ್ದೆ ಪಲ್ದು ಎನ್ನ ಪುದರು ಸಿದ್ದೆ ಪಲ್ದು ಎನ್ನ ಪುದರು ಮುದ್ದೆ ಪಲ್ದು ಆ ಎನ್ನ ಪುದರು ಸಿದ್ದೆ ಪಲ್ದು ಎನ್ನ ಪುದರು ಮುದ್ದೆ ಪಲ್ದು ಎನ್ನ ಬೂರು ತಾರೆದಡಿಯೇ ಎನ್ನ ಬೂರು ಬಾರೆದಡಿಯೇ ಎನ್ನ ಬೂರು ತಾರೆದಡಿಯೇ ಎನ್ನ ಊರು ಬಾರೆದಡಿಯೇ ಸುತ್ತು ಸುತ್ತು ಸುತ್ತುದಿತ್ತೆ ಊರು ಕೇರಿನು ಬತ್ತು ಬತ್ತು ಸೇರಡಲ್ಪ ಎನ್ನ ತಾದಿನು ಸುತ್ತು ಸುತ್ತು ಸುತ್ತೊಡಿತ್ತೆ ಊರು ಕೇರಿನು ಬತ್ತು ಬತ್ತು ಸೇರಡಲ್ಪ ಎನ್ನ ತಾದಿನು ಎನ್ನ ಪುದರ್ ಎನ್ನ ಪುದರ್ ಎನ್ನ ಪುದರ್ ಎನ್ನ ಪುದರ್ ಸಿದ್ದೆ ಪಂದು ಎನ್ನ ಪುದರ್ ಮುದ್ದೆ ಪಂದು ಎನ್ನ ಪುದರ್ ಸಿದ್ದೆ ಪಂದು ಎನ್ನ ಪುದರ್ ಮುದ್ದೆ ಪಂದು. ಏನೇ. ಹ್ಮ್ ಎಡ್ಡೆ. ದಾನೆ. ಎಡ್ಡೆ ಅಂದು. ಬಾರಿ ಬೇಜಾರು ಮಾರೆ. ದಾಯಿ. ಯಾನು ಸತ್ಯ ಎಂಚ ನಲಿಪು ಆತ. ಹಾ. ಮಂಡೆ ಚಡಿ ನಲಿಪುನೆ ಎಂಕೇರದಾಲ ಮಲ್ತದೇರಿ ಎಂಕ್ ಬೆನ್ನಿಯರ ಮನಸ್ಸಿಜ್ಜಿ ಮಾರೆ ಕೈಟ್ ಮುಕ್ಕಾಲು ಉಂಟು ಏರದಾಲ ಮಲ್ತದೇರಿ ಎಂಕ್. ಮಲ್ತನಿ ಕರ್ಮಣಿಕ್ ಎಂದು ಜನ ಕೈಟ್ ಮುಕ್ಕಾಲು ಉಂಟು ನಂಚಾವು. ಬಾರಿ ಬೇಜಾರು ನೇರ ಮಾಟ ಆಲ್ತದೇರ ಅಂದತ. ಮಾಟೆ ಅತ್ತು ಪೆರ್ಗುಡೆ ಮಾಟೆ ಆಲ್ಪು. ಅತಿ ನಿಕ್ ಗೊತ್ತುಂಡ. ಏ ಪಣ. ಏನ ಈ ಊರ್ದು ತುಯ್ಯರ ಆಪುಜಿ ಕೆಲವು ಜನಕ್ಕೂ ತುಯ್ಯರ ಆಪುಜಿ ಹೆಂಗ್ ಗೊತ್ತುಂಡು. ಅಣ್ಣ ಈ ಮಲ್ಲ ಮಣ್ಣು ಮತ್ತೆ. ಅಂಚತ್ತೆ ತುಯ್ಯರ ಪೊರ್ಲುಡು ಆಪುಜಿ ಅಂದತ್ತೆ. ಮಗ. ಊರುಡು ತುಲ ಇತ್ತೆ ಅಲ್ಪ ಅಲ್ಪ ಕೆಲವು ಮಾತ ಆ. ಎಲ್ಲೆಲ್ಲಿ ಪ್ರಾಯದ ಜವನೀರನ್ನು ಕೆರ್ಪೇರು. ದಾಯಿ ಆಯ ಊರುಡು ಎಂಕ್ ನಮರ್ದು ದುಂಬು ಪುದಾರು ಆಯಗ ದಿಂಜ ಬರ್ಪುಣದು ಗೊತ್ತಾಯ್ಬಿಟ್ಟಿಗೆ ಮುಗಿಪುನು ಬುಕ್ಕ ಒರಿನ ಬಗ್ಗೆ ಅಪಪ್ರಚಾರ ಆಲ್ಬುನು ಬುಕ್ಕ ಐಕ್ ಎಂಜಿನ ಇಂದ ಪೊನ್ನುಳ್ಳಿನ ಬುಡ್ದು ಪುದರ್ ಆಲ್ ಮಲ್ಪೇರಿ ಪರ್ಪುನ ಪರ್ಪದ್ ಪರ್ಪದ್ ಪುದರ್ ನೀ ಕೊತ್ತುಜ ಪರ್ಪದ್ ಪರ್ಪದೆ ಪುದರ್ ಆಲ್ ಮಲ್ಪೇರಿ ಬುಕ್ಕ ಗೊಬ್ಬುನ ఏంటంటే ಗೊಬ್ಬುದು ಗೊಬ್ಬುದೆ ಪುದರ್ ಆಲ್ ಮಲ್ ದುಂಬು ಒಪ್ಪೇಂది నీకొంచెం కథ అనిపెక్కేను ఉచ్చు ಮೆನ್ಪುರಿ ಗೊತ್ತು నీకు ಮೆನ್ಪುರಿ ಉಚ್ಚು ಮೆನ್ಪುರಿ ಬಂಡ ಉಚ್ಚತ್ನೆ ಮೆನ್ಪುರಿ ಗೊತ್ತನೆ ಮೆನ್ಪುರಿ ಆ ಮೆನ್ಪುರಿ ಅಂಚ ಪಿರಾವಡು ಪೊತ್ತೊಂದು ಪೊತ್ತೊಂದು ಪೋಪುನ ಪಿರಾವಡೆ ಪೊತ್ತೊಂದು ಪೊತ್ತೊಂದು ಪಿರಾವಡು ಪೊತ್ತ ಅವು ಅಂಚೆನೆ ಪೊತ್ತೊಂದು ಪೊತ್ತೊಂದು ಪೋಪಿನ ಅಂದ ಓಲ್ ಮಂಡೇಡ್ ಪೊತ್ತುನ ಬೊಕ ಪಿರಾವಡು ಪೊತ್ತುನು ಅವು ಪೊತ್ತುನ ಐಟ್ಲಗೆ ನೋಡಿ ಹೆಂಗಿದಾನೆ ಗೊತ್ತು ಬೊಕ ಈ ಪೊತ್ತೊಮ್ಮು ಕಾಲಿ ಪೊತ್ತುನ ಮಾತ್ರ ತೂತಿ ಅಂದ ಪೊತ್ತುನು ಪೊತ್ತುಂಡತ್ತ ಮೆಂಚೊಂದು ಉಪ್ಪುಂಡು ರಾತ್ರಿ ಒಂಜಿ ದಿನ ಉಚ್ಚು ಒಂಜಿ ಮೆನ್ಪುರಿ ಬೇರಿ ಪೊತ್ತೊಂಬೋಣಿಗೆ ಬೇರೆ ಬೇರೆ ಬಲ್ತನ ಮೆನ್ಪುರಿ ಬಲ್ತಂಡು ಉಚ್ಚು ಬುಡ್ಜು ಬೆರಿ ಬತ್ತೀನಿ ಬೆರಿ ಬತ್ತೀನಿ ಕಾಡೆಕ್ ಮೆನ್ಪುರಿ ಬಲ್ಪರೆ ಮೆನ್ಪುರಿ ಬೋದು ಉಚ್ಚುದ ಕಾಯ್ತಲ್ ಅಂತ ಪಂಡಿಗೆ ಅಣ್ಣ ಈ ನನ್ನ ಬೆರಿ ಬತ್ವ ಯಾನ ನಿನ್ನ ಆಹಾರ ನಿನ್ನ ವಿರೋಧಿ ಅತ್ತಿ ನಿಕ್ಲೆಂಕ್ಲ ಸಂಬಂಧನೇ ಇದ್ದಿ ಆಂಡ್ರೆ ಏನನ್ ದಾಯಿ ಬೆರಿ ಬತ್ತನು ಅಪ್ಪಗ ಉಚ್ಚು ಬಣ್ಣನಿಗೆ ಈ ಎನ್ನ ಆಹಾರ ಅತ್ತಂದು ಗೊತ್ತುಂಡು ನಿಂಗೆ ಈ ಎನ್ನ ವಿರೋಧಿ ಅತ್ತಂದು ಗೊತ್ತುಂಡು ನೀನನ್ ತಿಂದು ನಿನ್ನ ಬಂಜಿ ದಿಂಜು ಜಿಂದಲ ಗೊತ್ತುಂಡು ಆಂಡ ನೀನನ್ನು ಕೆರಿಯರ್ ದಯ ಬೆರಿ ಬತ್ತುನು ಈ ಎನರ್ಜಿ ಹೆಚ್ಚ ಪೊತ್ತೊಂದುಲ್ಲ ಮೆನ್ಕೊಂದುಲ್ಲ ಐಕ್ಕೆ ನೀನನ್ ಕೆರುವೆ ಸಾಧಿ ತಿಕ್ಕಂದಿನ ಅತ್ತಿ ಈ ಜನಕ್ಕುಲ ಅಂಚತ ನಮ್ಮನ್ ಯಾ ನಮ್ಮ ಅಕ್ಕಲಿರ್ದು ಹೆಚ್ಚ ಪೊರ್ಲು ತೋಜಿ ಬಂದನಕ ನಮ್ಮನ್ ಮಣಿಪುಣೆ ನಂಜಿ ಶುರು ಎಂಕೇರ ಮಲ್ತೇರಿ ಏಮಿನಿ ದಾಲ ಮಲ್ತದನ್ ಮಾರೆ ಸಾವು ನಿಕ್ ಲಿಂಬೆ ತೋಡು ಮಾರೆ ಜಂಚಿನ ಮಲ್ಪುಣೆ ಸರ್ಬತ್ ಮಲ್ತೇರ್ ಮತ್ತೆ ಲಿಂಬೆ ಬುಟ್ಟುದು ಮಾಟ ಅತ್ತೆ ನಿಕ್ಕ ಮಲ್ತ ಎಂಕ್ ದಾದಾರನು ಎಂಕ್ ದಾದಾರ ಖರ್ಚು ಎಂಕ್ ಖರ್ಚು ಎತ್ತಂದೆ ಧರ್ಮ ಎನ್ನಡಲೇಗೆ ತೊಣ್ಣು ಮಾರ್ರೆ ಪಿರ ಯಾನ್ ನಿಕ್ಕ ಮಲ್ಪು ನಿನ್ನ ನಂಬಯಾನು ಎಂಕಲ್ ಅಂಚಿನ ಮಾರೆ ದಿಂಚಿ ಬಾಪ ನಾಡಕ್ ಬರ್ಕಂದ್ ಮಲ್ಪ ಇದಲ್ಲ ಅಂಚತ್ತ ಐತೆ ಸಾದಿ ಅಂಚ ಬಣ್ಣಗದಲ್ಲ ಇನ್ನೊಂದು ಮಲ್ಪುಗ ಮಾಡಿಪುಗ ಅಂದ್ ಇದು ದಾನೆ ತಿಕ್ಕಿಂದಾನೆ ತಿಕ್ಕಿನ ಎಂಕಲ್ ಅಂಚಿನ ಮಾರೆ ಇತ್ತೆ ದಾಲ ಬೆನಿಯರ್ ಮನಸ್ಸೇ ಬರ್ಪಿನ ಹೆಚ್ಚು ಅಂದ ಕೈಕಾರ್ ಬಚ್ಚು ತರದಿಲ್ಕು ಪ್ರಾಯ ಅಂಡತ್ತ ತರದಿಲ್ಕು ಅಂದ ಅವಲಕ್ಕ ದುಡ್ಡು ಸುರುಕು ಕೊರಿಯರ್ ಹೆಚ್ಚಿಗೆ ಮಂಡೆ ಚಪ್ ನಂದಂದು ಪೋಯಿಂದೆ ಪೋಯಿಂದೆ ವರ್ಷ ವರ್ಷ ಜೊಪ್ಪುಗ ಜೊಪ್ಪುಗ ಅಂದಿ ಯಾವ ಒಂದು ಆಪಿ ಅಂಚ ಮತ್ತ ಅದು ಅಣ್ಣ ಅಂಚಾವು ಅವು ನಂಗೆ ಇರುವೆರೆಗಳ ತಾನೆ ಅಂಚ ಅಮ್ಮ ದಾತನ ಗೊತ್ತು ಮಾರೆ ನಿಕ್ಕ ಬುಕ್ಕ ಕೆಲವು ಜನ ಕಾಸು ಕೊರ್ರೆಲ್ಲ ಉಂಟು ಅಂದತ ಕೊರಡನಕ್ಕೆ ಬುಕ್ಕ ನಿಕ್ಕ ಕಾಸು ಕೊರುವೆರ ಈ ಮಣಿಪಂದೆ ಜೆತ್ತನ ಬುಕ್ಕ ಪತ್ತನ ಜೊತೆ ಆಯ್ತು ಅಲ್ಪನೆಲ್ಲ ಸೇರಿದ ಅತ್ತೆ ಇಂಕು ಬರ್ಪಿಲ ಬರೋಡತ್ತ ಮಾರೆ ನವೀನ ಮಲ್ಪುಣಿ ಇತ್ತ ಅವು ಅವು ಪೋಲ ಪೋಲ ಇಂಕೊಂಚೂರು ಅಮಸರ ಉಂಟು ಪೋ ಪೋ ಪೋಡಿ ಪೋಪಿನಿ ಈ ಅತ್ತೆ ಎಂಜಿನ ಪಾತೆರ ಉಂಡು ಬಂಡತ ಅಂಚ ಉಂತಿನ ನಿಜ್ಜಿನ ಪೋಪುನ ಪಾತೆರ ಐಕೆ ಬತ್ತೀನಿ ನಾನು ದುಡ್ಡು ಕೊರ್ಪಿನ ಕಡೆ ದುಡ್ಡು ಕೇಂದ್ರ ಬತ್ತೀನಿ ಅಂದ ಏರ್ಲ ಕೊರ್ಪಿನ ಏರ್ಯಾರು ದಾಯಕ ಮಾರಾಯ ನಿಂಡನೆ ಬತ್ತೀನಿ ಕೇನೇರೇನ್ ನಿಕ್ಕಲಕ್ಕೆ ದೆತ್ತೋಣ್ಣಗ ಜುವಪ್ಪಾರು ಕೊರ್ರಾಣ ತಾನೆ ದಿನ ಮಾತ ಪುಣ್ಣಿಗಳೇ ಅಂದಾಂಬಿಯ ಯಾನ ನಿಂಡ ಮುನ್ನೂದು ದೆತ್ತೊಂದೆ ಅಂದ ಕೊರೋಡು ಉಂಡು ಎಂತ ಇತ್ತಿ ನಾನು ಉಳ್ಪಡ್ದು ಕಾಸಾವಡ ಕಾಸಾವಡಿ ಬೊಕ್ಕ ಮಾತಾಡೋದು ದುಂಪೋತೆಗೆ ಯಾನು ಪೊಕ್ಕಡೆಂಬಿ ಅಂಚ ಮಲ್ತದಲ್ಲ ಆವಡದು ಮಲ್ತೇರ್ ಮಲ್ತೇರ್ ಇಲ್ಲಡ ಅಂಚ ಪನ್ಯಾನು ಇಂಚಾಡು ಬರ್ತದೆ ದುಡ್ಡು ಉಜ್ಜಿಂದು ಇಂಚಿಡ ಇಂಚಿನ ನಿಕ್ಯಾನು ಮುನ್ನೂದು ಕೊರ್ರೆ ಉಂಡು ಮಾರೆ ಏಪ ಮಾರೆ ಕೊರ್ಪೆ ಕೊರ್ಪೆ ಅಂದು కొంచెం ವಿಷಯ ಅನ್ಪೆ ಯಾನ ಸೈಪೆನ ಈ ಸೈಪುನ ಏರ್ ಸೈಪುನ ಸುರ್ಪನ ಈ ಈ ಕೊರ್ದು ಸೈಲ ಬಲ್ಗೆತ್ತು ನೆಂಗೊತ್ತು ಬರ್ಪಿನ ಬರಡ್ ನೀ కొంచెం ಪಾತೆರ ಅನ್ಪೆ ಬಡಾನಗನೆ ಉನೋಡು ಏಪ ಏಪ ಉಣ್ಪುನತ್ತು ಯಾನ್ ಈ ಪೊರ್ತು ದಾಯ ನೀನ ನಾಡೊಂದು ಬತ್ತೀನಿ ದಿನ ಎಂಚಿನ ಒಂದು ಎಂಚಿನವು ದೀಪಾವಳಿ ಬತ್ತಿನ ಅಂದ ಅಂದ್ ಎಲ್ಲ ತೆಲಂಜಿ ಗೌಜ ದೀಪಾವಳಿಗೂ ದುಡ್ಡು ದಾಯ ಮಾರೆ ಎಲ್ಲ ಕತ್ತೆಲ್ಲ ಒಂದೊಂದು ಜಡ್ಡು ವಿಷಯ ಅನ್ತ ಮಾರೆ ದೀಪಾವಳಿಗೂ ದುಡ್ಡುದೆ ನಮ್ಮ ದೀಪಾವಳಿ ಆಚರಣೆ ಎಂಚ ಮಲ್ಪ ಎಂಚ ಮಲ್ಪ ನಿಕ್ ಬೊಳ್ಪುದ ಪರ್ಬೊನೆಯ ಬತ್ತಂಡು ಗೆಲ್ಪುಡು ಉಡಲನೆಯ ಕೇಳೋ ಬೊಳ್ಪುದ ಪರ್ಬೊನೆಯ ಬತ್ತಂಡು ಗೆಲ್ಪೊಡು ಉಡಲನೆಯ ಪರ್ಪೊಯ ಗೆಲ್ಪೊಡು ಉಡಲನೆಯ ಕಲ್ಪನು ಕೊರಿಗಿರಿ ಬೊಳ್ಪುದಕ್ಕೆ ನೋಡು ಕಲ್ಪನು ಕೊರಿಯಿರಿ ಬೊಳ್ಪುದಗೆ ನೋಡು ನಿಲ್ಕೆದ ಬದುಕಿಡು ಬೆಳಗ ಮುಗಿರಿಗಿರಿ ಬೊಳ್ಪುದ ಪರ್ಪೊನೆಯ ಬತ್ತಂಡು ಗೆಲ್ಪೊಡು ಉಡಲಿನಿಯ ಬತ್ತಡು ಬೆಲ್ಪೊಡು ಉಡಲಿನಿಯ ಪರ್ಪೊನೆಯ. ಬೊಲ್ಪುದ ಪರ್ಬ. ಹಾ. ಬೊಲ್ಪುದ ಪರ್ಬ ಪಂಡ ಎಂಚಿನವು? ಬೊಲ್ಪುದ. ಏತು ಬೊಕ ಯಾನೆ ಕತ್ತಲೆದವನ್ ನಾನು. ಅದು ಬೊಲ್ಪುದವರು ನೆಂಚಿನ ಗಂಡ ಬೊಲ್ಪುದ. ದೀಪಾವಳಿ. ದೀಪಾವಳಿ. ನಮ್ಮ ಊರುಡು ಎಂಚ ಆಚರಣೆ ಮಲ್ಪುವೆರ್. ದೀಪಾವಳಿ. ಏತು ಕುಸಿತ ದಿನ. ಅಂದ್. ತರಕ್ ಮೀರನ್. ಇಮಿ ಪನ. ಯಾನ್ ಮೀಪುಜಿ, ಯಾನು ಎರ್ಮೆದ ಜಾತಿ. ಅಂಚತ್ತು ಪುಣ್ಯ. ಬರ್ಸವಣ್ಣಗ ಬೊದುಲ್ನಿ ಅರೆಗಲಡು ನುಂಗುನಿ. ಏ ಪದಲ ಕತ್ತೆ ಮನ್ನಿ. ನಿಕ್ಕೆ ಬುಗುದಿ ಹೊತ್ತುಲು ಒಟ್ಟಾರೆ ನಾನು ಎಲ್ಲಿ ಅಂತ. ತರಕ್ ಎಣ್ಣೆ ಪೂಜಿದ್ದು ಮಾರಾಯ. ತರೆಕತ್ ಮೇಯ್ಕೆಣ್ಣೆ ಪೂಜಿದ್ದು ಮೀಪಿ ಬರ್ಬಾವು. ತರಕ್ ಮಾಡಿದ್ಯಾ? ತರೆಕ ಮಾಡ್ರಂಡು ತರೆಕ ಕೆಬಿಕ್ಕಲ ಮಾಯ್ಪೇರುಂಡು. ಗೊತ್ತುಂಡ? ಬೊಕ ಗೊತ್ತು ಜನ. ಬೊಕ ಕೇನುವ ಈ ಆ ಪರ್ಬ ಎಂಚಿನ ಈ ಬೊಕ ಈ ಪರ್ಬ ಮೀಪನ ಎಂಚಿನ ಕೇಜಿನ? ಈ ಮೀಪನ ಕೇನುವ? ವಿಷಯ ಎಂಚ? ಯಾನ್ ಕೊಂಚ ಮುನ್ನೂದು ಬಾಕಿ ಇಪ್ಪು ಮಾರೆ, ಅಂಚ ನಾಚಿಕೆಟ್ಟ ಇರುಂಡ. ಮುನ್ನೂದಕ್ಕೆ ನಾಚಿ ಕೆಟ್ಟವನು. ಬೊಕ? ಯಾನು ಮೂಲು ನಾಚಿ ಕೆಟ್ಟೊಂದುಲ್ಲೆ. ದಾನ ಅಂಡಿತೆ. ಅವನ ಗೌಜಿಡ ಆಚರಣೆ ಮಲ್ಪೋಡು ಬಂದು. ನಿಕ್ಕೊಂಜಿ ಇಸೆ ಗೊತ್ತುಂಡ? ಏನು? ಕಾಸು ಇತ್ತಿನ ಮಾತ್ರ ಅಣ್ಣ ದೀಪಾವಳಿ ಅವು ಒಂದು ಮಾತ ಅಂದ. ಕಾಸು ಇದ್ದನ್ನಾಗ ದಾಲ ಇದ್ದಿಂಬಿಯ. ಅಂದು. ಅಷ್ಟಮಿ ಅಂಡದಾನೆ, ಗುಂಡೆಮಿ ಅಂಡದಾನೆ. ಗುಂಡೆಮ್ಮೆ ಅಂಡದಾನೆ. ಒಂಜಿ ದಿನ ನಾಯಿ ಲೆತ್ತದು ಉಲಾಯ್ಡ್ ಪುಚ್ಚೆ ಉಲಾಯಿ ಪುನತ ನಾಯಿ ಪಿದಾಯಿ ಪುನತ. ಅಪಗ ಪುಚ್ಚೆಡ ನಾಯಿ ಕೆಂಡಿಗೆ ಪಿದಾಯ್ದು ಲೆತ್ತದು. ಪುಚ್ಚಕ್ಕ ಅಟ್ಟೆಮಿ ಅಪ್ಪ ಅಂದ್. ಆದ್ ಬೊರ್ತು ಪುಚ್ಚೆ ಉಲಾಯ್ಡ್ ಬೋಡನಾತು ಕೋರಿ ಮಿನ್ ತಿಕ್ಕೊಂದು ಪುಣೆ. ನಾಯಿಗೆ ಎಲು ಮಾತ್ರ ತಿಕ್ಕೊಣತ. ಇದಾದ ಇದಾದ ಬಣ್ಣ. ಯಾನೆ ನಾಯ ದಾದಾಂಡಕ್ಕೆ ಮರ್ಲೇಲೆ ಕಾತು ಪುಚ್ಚೆ ಉಲಾಯ್ದು ಬಂಡನಿಗೆ ನಾಯಿ ಕೆಂಡು ಅಟ್ಟೆಮಿ ಅಪ್ಪ. ಅಪ್ಪಗ ಪುಚ್ಚೆ ಉಲಾಯ್ದು ಬಂದ್ಪುಣಿಗೆ ನಿಕ್ ಮಡೆ ನಕ್ಕು ನಾಯಿಗೆ ಅಟ್ಟೆಮಿ ಅಂಡದಾನೆ ಗುಂಡೆಮಿ ಅಂಡದಾನೆ. ಮಡೆ ನಕ್ಕು ಮೂಜಿ ಕಾಸ್ತ. ಆತ. ಅಪ್ಪಗ ನಾಯಿ ಬೇಜಾರು ಪನ್ಪುಣಿಗೆ. ನಿಕ್ ದಿನಾಲ ಅಟ್ಟೆಮಿ ಮುಖ ಎಂಕದಾನೆ ನಂಚ. ಇತ್ತಿನ ಆಯಗ ದಿನಾಲ ಪರ್ಬನೆನ್ನ ಇದ್ದಿನ ದಾಳ ದಿಯೋರ ಮನಿಪಂದಲು ದೀಪಾವಳಿ ಬರ್ಪಿಯೋರ್ ಸಾರ್ಪುಂಡು. ಅಂದ್ರೆ ಇತ್ತುಂಡ ಇತ್ತುಂಡ ಬಂದು ಈ ಏರ್ ಏರೆಡ್ಡ ಪನ್ಪಿ. ಬೊಕ ಈ ದೀಪಾವಳಿ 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 ಆತ್ಮಲ ಎನ್ನ ಮುನ್ನೂದುಗೆ ತೊಂದು ಈ ಪನ್ಪುನತ್ತ ಮಾರಾಯ. ಎಂಕ್ ಖರ್ಚುಂಡು ಈ ಸರ್ತಿ ಒಂಜಿ ಗೌಜಿಡ ಆಚರಣೆ ಮಲ್ಪೋಡು. ಇಂದಾ ಓ ಮುದ್ದ ತೂಲ ಇಕ್ ಆತ್ ದೀಪಾವಳಿ ನಾಯೆ ಆತ್ ನಿಕ್ಕೊಂಜಿ ದೀಪಾವಳಿ ಆಚರಣೆ ಮಲ್ಪೊಡು. ದಾಯ ಪಂಡ ತುಲ ನಮ್ಮ ಹಿರಿಯಕುಲು ಕಲ್ಪಾತಿನ ಅಂಚೆತ್ತಿನ ಒಂಜಿ ವಿಚಾರಗಳು ಮಾತ ಉಂಡು. ನಮ್ಮ ಒಂಜಿ ಇಲ್ಲದ ಕಲೆಗೆ ಒಂಜಿ ಎಡ್ಡೆ ಪೊಸ ಕುಂಟುನು ಕೊರೊಡು, ಅಕ್ಲ ಆಶೀರ್ವಾದಕ್ಕೆ ತೊನೊಡು, ಅಕ್ಲ ಎಡ್ಡೆ ಆವಡು ಬಂದ ಅಕ್ಲು ಆಶೀರ್ವಾದ ಮಲ್ಪೊಡು. ಒಂದು ಮಾತ ಉಂಡು ಎಣ್ಣೆ ಇಲ್ಲದ ಕ್ರಮ ಉಂಡು. ನಿನ್ನಡ ಇಜ್ಜ? ನಿನ್ನಡ ಕ್ರಮ ಇಜ್ಜ? ಈ ಕುಲ್ಲು ಮಾರೆ. ಐಕೆ ಒಂಜಿ ವಿಷಯ ಅನ್ಕೊಂಡು ದಾದವು. ಎಂಕ್ ಬೊಕ್ಕದ ಹಾಲತ್ ಎಂಕ್ ಇತ್ತಿನಾರು ಹಿರಿಯಕುಲೆನ್ನ ಅಪ್ಪೆಮ್ಮೆ ಅಕುಲು ತೀರ್ ಪೋತೇರು. ಪಾಡ್ಯಡು ಒಂಜಿ ಬಲಸುನ ಕ್ರಮ ಅಂದುಂಡು. ಅಕ್ಲೆ ಒಂಜಿ ದಾದಾನ ಒಂಜಿ ಸೀರೆ ಅನ್ಲ ಕೊಣದು ಯಾನೊಂಜಿ ಮನೆಟ್ ದಿವೋಡ ಪೊರ್ಚ ಮನೆಗೆ ದಿವೋಡು ನನ್ನ ಕೈಟ್ ಮುಕ್ಕಾಲು ಬೋಡ ಪೊರ್ಚ ಮನೆಗೆ. ಜುವಡುಪುನಕ ಈ ಕೊಣ ಒಂದಿತ್ತ ಎಪ್ಪಲ ಯಾಲ್ನ ತೂವೊಂದಿತ್ತ ಕೊಣ ಕೊಣೊಂದಿತ್ತೆ. ಇತ್ತ ಸೈತಿ ಬುಕ್ಕ ಮನೆಟಿದ್ದು. ದೀಪುನ ಕ್ರಮ ಉಂಡವು. ಐಕ್ ಬೋಡದು ಎನ್ನ 300 ಕೊರು ಯಾನಕ್ ಪತ. ಈ ತೆಂಡ 300ಗೆ ಏನಾರ ಬರ್ತನ ಯಾನು ಒಡೆ ಪಿದಾರ್ದಿನ ದಾಯ ಪಿದಾರ್ದಿನ. ಏರೇಗ್ ಏರುಂಡು ದೂರಾಡುಗೇನ ಪಾರೋನು ಕಾಪೂನ ಕನದೀಲಯ. ಬೋಡ್ ಮಾರೆ ಬುಕ್ಕತ್ತು ಗೊಂಕು. ಏರೇಗ್ ಏರುಂಡು ದೂರಾಡುಗೇನ ಏರೇಗ್ ಏರುಂಡು ದೂರಾಡುಗೇನ ಪಾರೋನು ಕಾಪೂನ ಕನದೀಲಯ ಪಾರೋನು ಕಾಪೂನ ಕನದೀಲಯ ಸಾರೊಂಜಿಯತೆಲು ಬತ್ತುಂಡಲ ಸಾರೊಂಜಿಯತೆಲು ಬತ್ತುಂಡಲ ಬೆರಿಸಾಯ ಕೊರ್ಪಿ ಗುಣವೋಂಡುಯ ಏರೇಗ್ ಏರುಂಡು ಏರೇಗ್ ಏರುಂಡು ದೂರಾಡುಗೇನ ಪಾರೋನು ಕಾಪೂನ ಕನದೀಲಯ ಪಾರೋನು ಕಾಪೂನ ಕನದೀಲಯ. ಸತ್ಯ ಪನೋಡಣ್ಣರೆ ಇರೆಗ್ ದಾಲ ಕೊಡ್ತೇನ ಅವು ಪದ ಎಂಕ್ ಕೊರಡು ಸಾಲ ಕೊಡ್ತೀನಿ, ಸಾಲ ಕೊಡ್ತೀನಿ. ಸಾಲ ಕೊಡ್ತೀನಿ ಅಯ್ಯ ನಂದ ಅಣ್ಣ ನಾ ಏರೆಗ್ ಏರುಂಡು ಮಾರಾಯ. ಏರ್ ಲಜ್ಜಿ ಪೋನ ಬಣ್ಣಗಳ ಕತ್ತಲೆ ಪೋನಗಳ ಕತ್ತಲೆನ ಬತ್ತಲೆ. ಅವಲ ನಿಗಲ್ಟಿ. ಬಣ್ಣಗಳ ಕತ್ತಲೆ ಪೋನಗಳ ಕತ್ತಲೆ. ಅಂಚಾದ ಏರಿಗೆ ಏರ್ಲದ್ಯ ಬುಡೆದ್ಯ ಜೋಕುಲ ಇತ್ತಿನಾತ ಸಮಯ ಕುಸಿಟಿಪ್ಪೋಡು ಬೆರಿಸಾಯದ ಏರ್ನ ಬೋಡು ದೈವ ದೇವರ್ನ ಬೆರಿಸಾಯ ಪೋಡು. ನಮ್ಮ ಎಪ್ಪಲ ದೈವ ದೇವರನ ಬೆರಿಸಾಯ ನಂಗೆ ಉಂಡು ನಮ್ಮ ಎನ್ಯನ ನಮ್ಮ ಬದುಕ ಬಾ ಈ ಒಂಜಿ ಖಾಲಿ ಒಂಜಿ ಎಂಚಿನ ಹಿರಿಯಕ್ಲಿಗೆ ಬಳಸು ದಿಪ್ನ ಎಂತಾಯ್ತುಂಡಿ ಸೈತಿ ಬುಕ್ಕ ದಾಲದ್ಯ. ಆಯ್ತಾ? ಪಟಾಕಿ ಬುಡಪ್ಪು ದೀಪಾವಳಿ ಬಂದ್ಪುಣೆ ಪಟಾಕಿ ಬುಡಪ್ಪು. ಸೈತ್ಯ ಬೊಕ್ಕ ಪಟಾಕಿ ಬಿಡುದು. ತಾಯಿ ಸೈತಿ ಬುಕ್ಕ ಅತ್ತಿ ಯಾಲ್ನ ಪಿದಾರ್ದ ನೈಕೆ ನಿತ್ತೆ. ಪಟಾಕಿ ಬಿಟ್ರೆ ಪಟಾಕಿ ಬಿಟ್ರೆ ಅತ್ತಿ ಬೊಕ್ಕ? ಏರೆ ನಾನ್ಲ ಮಂಗೆ ಆಲ್ತದೆ ಈ ಸರ್ತಿ ದೀಪಾವಳಿಗೆ ಅಂತ ಪಟಾಕಿ ಕೊಂಡು. ಓ ಪುಣ್ಯ ಎಂಚಿನ ಐಕೆ ಮುಖ ಸ್ವರಗೆ ನೆರತ್ತಿ. ಇಂದೆ ಎನ್ನ ಎನ್ನ ಇಲ್ಲದ ಎದುರ್ದು ಎಲ್ಲಿದ್ದ ಆ ಜನ ಬಾರಿ ಬಾರಿ ಜೋರು ಬುರ್ಬುಲ್ ಬುರ್ಬುಲ್ ಬಾರಿ ಜೋರು. ಹಾ, ಅರಂದು ಅರಂಗ್ ನೆರುಂದೆಪ್ಪು ನೇಪತ್ತುಂಡ ಅದೇ ನೆರಪಿನ ಬೊಕ್ಕ ನಮಲ ಹತ್ರ ನನ್ನೆ ಮಲ್ಪುನತ. ಐಕ್ ಈ ಸರ್ತಿ ಮುಲ್ಪಡ್ದು ಜಾಲ್ಡ್ ಒಂಜಿ ಕುಪ್ಪಿಗೆ ಒಂಜಿ ಅವು ಎಲಿ ಬಣ್ಣದಿತ್ತು ಬಿಡು ಡಿಪ್ಪು ಕಂಡಿ ನಿಗಾಂತ ಮಲ್ತೆ ಬರ್ತದೆ. ಕರ್ನೆಟ್ ಗೊತ್ತುಂಟ, ಮೂಜಿ ಜನ ಬೈತಾ ಮುಟ್ಟೆ ಗೊತ್ತದೆ. ಬಾರಿ ಮಲ್ಲ ಭಯೋತ್ಪಾದಕ. ಅಂಚತ್ತಿ ಪಟಾಕಿ ಬಿಡು, ನಾವು ಒಂದು ಖುಷಿ ಅಪ್ಪ ದೀಪಾವಳಿ ದಪ್ಪಗ. ಮತ್ತೆ ಏರ್ ಅವು ಜಾತಿ ಧರ್ಮ ತುಪ್ಪು ಜೇರು, ಪಟಾಕಿ ಬತ್ತದ ಮಾಡಿಗೆ ಬುರ್ನದಲ್ಲ, ಗಲಟೆ ಅಲ್ಪ ಜೇರು, ನೆರ್ಪು ಜೇರು. ದಾದ ಆ ಒಂಜಿ ಮೂಜಿ ದಿನ ಉಂಡತ್ತ ದೀಪಾವಳಿ ದಪ್ಪಗ ಏರ್ಲ ಮನಿಪು ಜೇರು. ಮಾರೆ, ಪೊಕ್ಕಡೆ ಐಕ್ ಮಾತ ದುಡ್ಡು ಬಾರ್ದು ಕಳೆ ಹಿಡ್ದು ಏರೇರ್ನ ಇಲ್ಲು ಪೊತ್ತವನ ಹಿಡ್ದು ಜೋಕುಲ್ನ ಕೆಲವು ಕಣ್ಣು ಪೋತುಂಡು, ಕೆಬಿ ಪೋತುಂಡು, ಮಾತ ವ್ಯರ್ಥತ. ಐದು ದಾದ ಒಂಜಿ ತುತ್ತಾಯ್ತ ಕೊಣಪಿನ ತಿನ್ಪುನ ಕೊಣಪಿನ ಬಿಡ್ದು ಒಂದೇನು ಪೂರ ಮಲ್ತೊಂದು. ದೀಪಾವಳಿ ಬಂಡ ದೀಪದ ಬರ್ಬ, ದೀಪದ ಬಂಡ ಖಾಲಿ ಪೊತ್ತ ದೀಪನ ದೀಪತ್ತು. ನಮ್ಮ ಮತ ಪಟಾಕಿ ಮತ ಪೊತ್ತನಕೊಲ್ಲ ದೀಪ ಅರ್ಪುಜ ಬೊಲ್ಪು ಅರ್ಪುಜ, ಅವೇ ದೀಪಾವಳಿ. ಐಕಿತ್ತೆ ನಿಕ್ ನಿಕ್ಕೇತು ಮುನ್ನೂದು ಕೊರಿಯರ್. ಎಂಕ ಮುನ್ನೂದು ಬೋಡು ಎಂಚಿನ? ಯಾನ ಸುರೂಕು ಮುನ್ನೂದು ಎತ್ತ ಪಟಾಕಿ ಒಣ ಎರಡು ಏರೆ ನಲ್ಲ ಮಂಗೆ ಆಲ್ತು ಬುಕ್ಕ ಒಳ್ಳೆ ಎಚ್ಚ ತಿಕ್ಕನ ನಿನ್ನ ಮುನ್ನೂದು ಕೊರ್ಪೆ ಏನ್ನೊಟ್ಟಿಗೆ ಬಲ ಏರನಾಂಡ ಪೇಂಟೆ ಮಂಗೆ ಆಲ್ತು ನಿಕ್ಕ ನಿನ್ನ ಕೊರ್ಟ್ನಾಂಡ ಕೊರ್ಪೆ. ಎನ ಊರು ಮುದ್ದೆ ಪಂದು, ಎನ ಊರು ಸಿದ್ದೆ ಪಂದು. ಎನ ಊರು ಮುದ್ದೆ ಪಂದು, ಎನ್ನ ಊರು ಸಿದ್ದೆ ಪಂದು. ಏತಿ ನಡ್ತೊಂದು ಬತ್ತನ ಮಾರೆ, ಒರಿಲ ತಿಕ್ಕುಜರತ್ತ ಮಾರೆ ದುಡ್ಡು ದಾಕುಲು. ಇನ್ನ ಮುನ್ನೂದು ಎಂಚಿನ ಕೊರು ಮಾರೆ. ಮಾರೆ, ಈ ಪೋಪನ ಮೂಚಿ ದಿನ ಉಂಟೆ ದೀಪಾವಳಿ ಒಂಜಿ ದಿನ ಉಂಟು ಪೋಪನೆ. ಅನ್ನ ಕೊರ್ಪುಡು ನನ್ನ ನಿಗಾಂಟ ತಿಕ್ಕೋಡು ನಿಕ್ಕು ನಿನ್ನ. ಮಾರೆ, ನಿಕ್ಕು ಕೊರ್ಪುನೆ ಮಂಡ. ಎಂಕತೆ ಬೋರ್ಡ್ ಮುನ್ನೂದು ಬೋಡಿ ಎಂಚಲ ಒಲ್ತುಲ ಕಂತು ಕೊರಡು ಎಂಚಲ ಎಂಕ ಬೋರ್ಡ್ ಯಾನ್ ಫಿರಬೋ ಆಯ್ತಿರ. ಈ ನಿಕ್ ಈ ಮುನ್ನೂದು ಕೊರ್ರೆದ್ಯಾ? ಎಂಕ್ 200 ಕೊರ್ಪನ್ಪೆ. ಎಂಕ್ 200 ಕೊರ್ಪನ್ಪೆ. ಹಾ, ಯಾನ್ ನಿಕ್ 200 ಕೊರ್ಪನ್ಪೆ. 200 ಕೊರ್ಲ. ಯಾನ್ 200 ಪಟಾಕಿ ಎತ್ತನ್ಪೆ, ನಿಕ್ ಬುಕ್ಕ 500 ಒಟ್ಟು ಕೊರ್ಪೆ. ಅವೆಂಚ? 500 ಒಟ್ಟು ಕೊರ್ಪೆ, 300 ಕೊರ್ಪೆ, ಎಂಕ್ 200 ಕೊರ್. ಎಂಕ್ ಪಟಾಕಿ ಪಟಾಕಿಗೆ ಸೂದಿ ಇಂಡು ಈ ಎಲ್ಲ ದಿಲ. ಏರಂಡವ್ ಯಾನೇ ದೀಪೆ ಈ ಮಂಡೆ ಚಾಲ್. ಅವು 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 ಅಬುಜಿ ಎಲ್ಲ ಮುನ್ನೂದಿಲ್ಲ ಮುನ್ನೂದಿಲ್ಲ. ಯಾನ್ ಬೊಕ್ಕ ಬೆಚ್ಚ ಸುರಂಡ ದಾದ ಮುನ್ನೂದಿಲ್ಲ ಈ ಓ ನಾ ಗೆರೆ ಪಾಡು ನಾನು ದುಂಪಾರ ಬಿಡ ಮುನ್ನೂದಿಲ್ಲ. ಯಾನ್ 200 ಕೊರಿಯ 500. ಪಾಡ್ಯ ಬೈದನು. ಅಂದ್ ಈ ಪಾಡ್ದು ಬಲ ಯಾಂದ ಆಯ್ತಾ? ಪಾಡ್ದ ಅತ್ತಿಯ ಕರ್ಮ ಪಾಡ್ಯ ಎಲ್ಲ ಈ ಪಾಡ್ಯ ಬರ್ಬಿಡು. ಎನ್ನ ಅಪ್ಪಮ್ಮ ಕುಂಟು ದಿನಕ ನಿಕ್ಕಲ ದಿವೆ ಕೊರುತ್ತೆ ಈ ಕೊರು ಮುನ್ನೂದು ಕೊರು. ಎಮ್ಮೆರೆ ದಿನಕ್ಕೆ ಎಂಕ್ಲ ಉಂಟು ಇಪಾನ. ಹಾ ಗೊತ್ತಾ ಮುನ್ನೂದಿಲ್ಲ. 500 ಕೊಟ್ಟು ಒಟ್ಟು ಕೊಟ್ಟು. ಎಂಕ ಅಂಚ ಪಂಡ ಆಪುಜಿ ಮಾರೆ, ಎಂಟನೆ ಇಜ್ಜಿ ಮಾರೆ ಕೊರಿಯರೆ. ರಡ್ಡ್ ಎಲಿಬಾನಲ ಒಂಜಿ ದುರ್ಸು. ದುರ್ಸು ಈಯೇ ದುರ್ಸು ಈ ಕೂಡ ದುರ್ಸು ಎಂಜಿನ. ರಡ್ಡ್ ಎಲಿಬಾನ ಒಂಜಿ ದುರ್ಸು, ಬೊಕ್ಕ ರಡ್ಡ್ ನೆಲ್ ಚಕ್ರ ಒಂಜಿ, ಬೊಕ್ಕ ರಡ್ಡ್ ಡಿಮ್ ಡಿಮ್ ನೆಲಗುಮ್ಮೆ ಒಂಜಿ ಲಕ್ಷ್ಮಿ ಅಟಕ್ಕೆ. ಲಕ್ಷ್ಮಿ ಭಟ್ಟಕ್ಕೆಲ್ಲ ಬಡ್ಸಿ ಗುಸ್ಮಿಲ ಬಡ್ಸಿ ಈ ಹೆಂಗ ಮುನ್ನೂದು ಕೊಡು ಕೊರು ಎಂಚನ ಓಲ ನಾಡು ಕೊಡು. ನಿಕ್ ಇಂತ ಎಂಚಿನ? ಓ ಕಂಬ. ಕಂಬತ್ತಿ ಎಲ್ಲ ಅಲ್ಪ ಬರೇದ್ ಬಾರ್ದಿನ ತುಲೆ ಕಂಬೋಡು ಮರ್ಲಾ. ಅವೆಂಕ ಓದರೆ ಯಾರು ಪೂಜೆ ಮಾರೆ? ಇಂದ ಅವು ಕೆದ್ದು ಅತ್ತ ಕೆದ್ದು ತವರ್ಚಿ ಬರೆತ್ತನೆ ಎಂಚಿನ ಅವು. ಎಂಕ ಬರೆಯರೆ ಮಾತ್ರ ಗೊತ್ತು, ಓದರೆ ಯಾರು ಪೂಜೆ? ಏರ್ ನಿನ್ನ ಅಮ್ಮೆ ನಿಕ್ ಖಾಲಿ ಬರೆಯರೆ ಕಲ್ಪೈನೆ ಓದ್ಯಾರ ಗೊತ್ತು. ಅಂಚೆ ಬರೆಯರೆ ಅವ್ರು ಪೂಜೆ ಹೆಂಗೆ ಬರೀತಿ ನಾವು? ಬರೆತ್ತನೆ ಈ ಇಲ್ಲಿ ನೀರಿಗೆ ಬಿದ್ದವರನ್ನು ತೆಗೆದರೆ 1000 ಕೊಡಲಾಗುದು. ಇಂಜಿನ ಅಂಚೆ ಇಂಜಿನ. ದೇ ಮುಲ್ಪ ಕೆದುದ್ಯಾ ಅಂದೆ ಆ ಕೆರೆಕ್ ಬೂರ್ನಕ್ಲೇನೆ ನೀರ್ ಹಿಡ್ದು ದೆತ್ತನ 1000 ಕೊರ್ಪಿರ್ಗೆ. ಹಂಗ? ಹಾ ದೆಪ್ಪುಗನ. ಏರು ಊರ್ನು? ದೆಪ್ಪುಗನ 1000 ದಿಕ್ಕೊಂಡು. 1000 ತಂದು ಬೂರು ಏರಲ್ಲ ದೆಪ್ಪರೆ ಎಂಚೆ? ನಿಕ್ ನಿಂದೆರುತ್ತುಂಡ ನಿಂದೆರುತ್ತು ನಿಕ್ ನಿಕ್ ನಿಕ್ಕೇತು ಕೊರಡಾನೆ. ಭಾಗ ತಿರುಲಿ ತುಂಬೊಂದು ಪೋಯ. ಭಾಗ ತೆರನ್ ತುಂಬೊಂದು ಮಂಡ ಬರುವೇರಿ ಅಲ್ಪ ಅಲ್ಪ ಒಂಜಿ ಇಂಚಿನನೆ ಮಲ್ಲ ಭಾಗ ತಿರುಲೇರು ಸಂಪಾಜೇರಿ ಬರುವೇರು ಕೊಟ್ಟು ಅಂತ. ಇತ್ತೆ ಒಂದು ಇಂಚಿನ ಅಲ್ಪ ಮಾರೆ. ಇಂದ ಈ ನಿಕ್ಕಿತ್ತೆ ಮುನ್ನೂದು ಎತ್ತನ ಕೊರ್ರೆ. ಅಂದು ನಿಕ್ಕ 500 ರೂಪಾಯಿ. 500? ಹಾ. ಅವಿಂಚ? ನಿಕ್ಕ ನಿಕ್ಕ ಹೌದಾ? ಅತ್ತೆ ಎಂಕ ದುಡ್ಡು ನಿಕ್ಕ ಅಪ್ಪದಿಂದ ಯಾವ್ದು ಗುರಿಗೆ ಅನ್ಪುನ ಬೆಲೆ ಬೋಡ ನಿಕ್ಕ. ಅವು ಬೋಡ್ಚಿ ಎಂಕ ನಿಕ್ಕ 500 ಅನ್ ಕೊರ್ಪೆ, 300ಕ್ಕೆ 200 ಹೆಚ್ಚ ನಿಕ್ಕ. ಎಂಚ? ದೀಪಾವಳಿದಲ್ಲೇ ಕೊಡಿ ಎನ್ನಲೆ ಕೊಡು. ಆಂಡ ಈ ಒಂಜಿ ಸ್ಯಾಲ್ಪಲ ಎಂಚ? ನಿಂದೆ ಗೊತ್ತು ಜತ ನಿಕ್ಕ? ನಿಂದೆ ಗೊತ್ತು ಗೊತ್ತು ಜತ ಈ ಕೆದುಕುಲಾಗಿದೆ ಕೆದುಕುಲಾಗಿ ಬೋ ಮರ್ಲೆ ಮರ್ಲೆ ಇರ್ಲ ಕೆದುಕುಲಾಗಿ ಪೂರ ಗೆಂಡವ್ ನೀಂದರೆ ಬರ್ಪುಜಿ ಮಾರೆ ಯಾನು ಮುರ್ಕುದು ವಾಡ. ಮರ್ಲ ಮುರ್ಕು ಮುರ್ಕು ರಡ್ ಸರ್ತಿ ಮುರ್ಕೊಡಿ. ಇಂಚಿನ ಇಂಬಿ ಲಗನ್ ತಿಪ್ಪುನೆ 500 ಕೊರ್ಪೆ ಅನ್ಪೆ ನೀರು ಮುರ್ಕು ಬಂತ. ಅಣ್ಣ ಅಲ್ಪ ಬರೆತ್ತು ನಿಂಚಿನ ನೀರ್ಗು ಬೂರ್ನಾಯನ ದೆತ್ತನ 1000 ದಿಕ್ಕುಜಾ. ಈ ನಿಕ್ ನಿಂದರೆ ಗೊತ್ತು ಜತ ಈ ಪೋತು ಲಾಗಿಲ್ಲ ಲಾಗಿ ನೀರು 2 ಸಾರಿ ಮುರ್ಕು ನಂಗ ಏನೆಲ್ಲ ದೆಪ್ಪರೆ ಯಾನ್ ಬಲ್ ತೊಂಬತ್ತು ಲಾಗಿಬೆ ಯಾನ್ ನೀನ್ ದೆತ್ತು ಮಿತ್ವಾಡೆ 1000 ದಿಕ್ಕುಜಾ. ಈ ಬುಕ್ಕ ನಿಂದರೆ ಅರಂದೆ ಯಾನ್ ಏತ್ ಬುಣ ಹೋಯ್ತದೆ ಮುರ್ಕ ಏತ್ ಬುಣ ಹೋಯ್ತೆ ನಿಕ್ಕ ಮತ್ತದೆ ಇತ್ತೆ. ಅತ್ತೆ. ಯಾತ್ ಯಾನ್ ಒಯ್ತನೆ ಇಂದು ಗೊತ್ತುಂಡತ್ತೆ ಊರುಡು ಯಾತ್ ಯಾನ್ ಲೊಳ್ಳಿರ. ದುಮ್ಮೆ ಈ ಮುನ್ನು ದಾವಡೆಂಕ್. ಅಂದ್. ಪುರತೇನ ನೀರು ಲಾಗಿ ಒಂದುಲ್ಲ ಇತ್ತೆ ಲಾಗಿ ಬೆಟ್ಟಿಗೆ ಪಿರ ಇಲ್ಲಡೆ ಬಲ್ತಡ ಯಾನ್ನ ಜೀವ ಹೋಗ್ಲೋಡು. ಅಪ್ಪ ಸಕುನ ಬಾತಿರ್ನಿ ಗೆಬ್ಬುಗು ದಿಪ್ಪೆತ್ತುಲ. ಬೊಕ ನಿಕ್ಕಿತ ಐನದು ಬೋಡ ಬೊಡ್ಚ. ಅವು. ನಿನ್ನ ಅಮ್ಮೇರೆ ಗುಂಟು ದಿಯರೆದ್ದಿ. ಬೋಡು ಬೋಡು. ಬೊಕ ಹಾ. ಬೊಕ ನಿನ್ನ ಐತೊಟ್ಟಿಗೆ ಯಾನ್ ನಿಕ್ಕು ಗುಂಟು ದಿಯೋಡ. ಹಾ, ಹಾ. ಈ ಇಂಚ ಹತ್ರ ನಾತೇರೆ ನನ್ನ ತುಳು ಈ ಪೊದು ಲಾಗಿ. ಹಾ. ಲಾಗಿ ಬೆಟ್ಟಿಗೆ ಯಾನ್ ಬತ್ತದ್ದು ನೀನ ಒಯ್ತು ಮಿತ್ವಾಡ. ಹಾ. ಒಂದ್ ಸಾರ ದಿಕ್ಕುಜಾ. ತೆಕ್ಕುಣ. ಐನೂದು ನಿಕ್ಕ ಐನೂದು ಎಂಕ್. ಪಾಲ್ ಕಾಟುದು. ಬೊಕ ಹಾ, ಅಂಚ ಹಾ, ಹಾ. ಉಳ್ಳಾತ ಧೈರ್ಯ. ಯಾನ್ ಉಲ್ಲೆ. ಹಾ. ಬೊಕ ಈ ಬೋಲೋಲ್ ನಾಡು ಮಿತ್ತೆ ಪೋಡು ಎಂಕ್ ದೆಪ್ಪಿಯರೆ. ಹಾ. ಬೊಕ ಇಡೆಟ್ ಮಿನ್ ದೆಂಗುದು ಗುಲ್ಲೆ ಎಂಕ್ ತಿಕ್ಕಾಯ. ಚೌಲಿ ಚೌಲಿ. ಚೌಲಿ ಜಿ ಬೆಂದಿರಿ ನಿನ್ನ ಕುಟುಂಬದಕ್ಲು ಕಾಯ್ತೀತೀರಿ ಕೆದುಟ್ಟು. ಚಲಿ ಆಪುಂಡ್ಯ. ಚಳಿ ಆಪಣ ನಂಡ ಲಾಗಿ ದಾಲಾಪುಜಿ ಲಾಗಿನ ಗೊರ ಚಳಿ ಆಪುಂಡು ಉಕ್ಕ ದಾಲಾಪುಜಿ. ಮುಂಕು ಕಾಯಿ ಬತ್ತಲಾಗುವೆ. ಮಾ. ಅವ. ಇತ್ತೆ ತುಲ ಪರ್ನಗ ಒರ ಇಂಚಾಪುಜ ಬುಕ್ಕ ದಾಲಾಪುಜಿ ಅಂಚನೆ. ಒಂಜ. ಇಂಚಾಪುಜ ಬುಕ್ಕ ದಾಲಾಪುಜಿ ಅಂಚನೆ. ನಿನ್ನ ಅವು ನಿನ್ನ ಅನುಭವ ಹೆಂಗ್ ಗೊತ್ತು ಎಂತಲ್ಲ ನನ್ನ ಒಲ್ಲ ತೂಂದೆಪ್ಪು ಮಾರೆ ಮೂಲು ಒಲ್ಲ. ಪೋಂದೆಪ್ಪು ಮೂಂಕು ಕೈ ಬತ್ತ ಲಾಗಿ ನೀರ್ಲ ಬತ್ತ ಎಂಕ್ ಬಾಡುವಿರಿ. ಮೂಂಕು ಕೈ ಬತ್ತ ಸೀದಾ ಬಲ್ತೊಂಬೋದು ಲಾಗಿ ಎಂಬತ್ತು ದೆಪ್ಪು. ಅದು ಗೊತ್ತಾಯಿರ ಜನಕ್ಲೆ ಗೊತ್ತಾಯಿರ. ಜನ ಬೊಬ್ಬಾಡೊಬ್ಬ ಬಲಿಪು ಬಲಿಪು. ಇಂಬ್ಯಾನ ಕಥೆ ಇದೇ ಗೊತ್ತಂಡತ್ತ. ಗೊತ್ತಾಂಡು. ನಮ್ಮ ಇಂಬ್ಯಾನ ಮನೆ ಬರೋಡು ಇಂಬ್ಯಾಟನೇ ಕೆನಕ ಇಂಜೋಲೆ ಯಜೋ. ಈಜೆ. ಹೋದರ್ಪೆ. ಈ ನಿಕ್ಕ ಮದ್ವೆ ವಿದಾಡಿ. ಎನ್ನ ಕತೆ ಯಾನೆ ಬನ್ನಡ. ಈಯೇ ಬನ್ನೋಡು ನಿನ್ನ ಇಂಚ ಮಗಳು. ಪೋನಾಗ ರಕ್ಟಂಡಂಗ್ ಇಜ್ಜ. ಆಯ್ ನೀರುಗೆ ಲಾಗಿ. ಹಾ. ಆಯನ ಪಿರ ಅವ್ರದ್ದು ಈ ಲಾಗಿಯ. ಈ ಎಂಚ ಸೈತ. ಅಂದೇ ಯಜೆ ಯಮೇರೆ ನಮ್ಮ ಅಲ್ಪ ಕತೆ ಮಲ್ಲೊಂಡು. ಹಾ. ಅವು ತೂಲೆ ಎಂಬಿಯ ಎಂಕ್ಲ ಅಂಬಿಯೆ ದೀಪಾವಳಿಗೆ ಹಾ. ಎಂಬಿಯ ಕುಂಟು ಕೊನೆರೆ ಕಾಸಿಜ್ಜಿ ಬಂಡೇನಾ. ಹಾ. ಎಂಕ್ ಪಟಾಕಿ ಕೊನೆರೆ ಕಾಸಿಜ್ಜಿ ನಾಂಡ. ಹಾ. ಎಂಕ್ಲೆ ಚೂರು ಮಚ್ ಮಚ ಅಂಡ ಅಲ್ಪ ಮಚ್. ಅದು ಭಾಷೆ. ಆಯನ ಎಂಚಿನ. ಆಗಿತ್ತೆ ನಮ್ಗೆ ಹೀರೆ ಕೊರ ಕತೆ ಗೊತ್ತಾಯ್ತು ಬಿರಂಚಿನ. ತವೇ ದೃಶ್ಯನಾತ ಎಂಕ್ಲೆ ತೋಜಿ ಪಾಯಿ ಆಯ್ತು ಚಿತ್ರ. ಬೊಕ್ಕದೆ ಕೇಳ್ನೆ ಬೇರೆ. ಆ, ಆಯ್ತು ಬೊಕ್ಕದೇನೆ ಪನು. ಇರ ಬೊಕ್ಕ ಬರಲಿ, ಮಚ್ಚಿ ಬರಲಿ ಮಚ್ಚ ಅಂದ್ ಬರಲ್ಲ. ದೀಪಾವಳಿಗೆ ಎಂಕ್ಲೆ. ಯಾನ್ ಸೀದಾ ಪೋಪ ಇಂಚನಿಕ್ಲಿ ಮಾತೇರಿಯರ್ನ. ಎಂಜಿನ ಯಮಲೋಕೋ ಬೈದ ಈ ಓಡೆ ಪೋಪನ ನಿನ್ನ ಅಮ್ಮಡೆ ಬಿನ್ನರ್ ಕಟ್ಟ. ಒಡೆ ಒಬ್ಬನೇ. ಅಂದ. ಅಟ್ರಾರ್ ಜನ ನಿರ್ಣಯ ಪೋಡಿಗೆ. ಪೋಡಿಗೆ ಆವಂದ ಬೊಕ್ಕ ಇಜ್ಜಿನ ನನ್ನ ಪೋಡಿಗೆ వంತೆಲ್ಲ ಇಜ್ಜಿನ ಎಂಕ್ಲನ್ ಪೋಡಿಗೆ ಎಟ್ಟವ ಮೂಲು. ಓಪೆ. ಮರಲು ಗೆಟ್ಟದು. ಇಂದೇ ಬೇರೆ ಇಂಬಿಯ ದುಡ್ಡು ಉಜ್ಜಿ ಬಂಡೆನಾ. ಹಾ. ಎಂಕ್ಲೈಟ್ ಬತ್ತ. ಹಾ. ಬಣ್ಣ ಕೊಂಚ ಬರೆದ್ದೀನ ತೋಜಿಂಡು. ಬರೆದ ನಾವು ಗೊತ್ತುಂಡು ಮಾರ. ತಾಯಿಯತ್ ಬರೆತ್ತನೆ ಅಂದ್ ಗೊತ್ತುಂಡ ಅವಕ್ಕೆ ಅಲ್ನೇ ಅಲ್ಪ ಮತ್ತೆ ಸುಮಾರು ಜನ ಊರ್ದಾಕಲು ಬತ್ತ ಕೆದುಕುಲಾಗಿ ಅಂತೇರಿಗೆ. ಹಾ. ಐಕೆ ಇಂಚಾನ್ಲ ಬತ್ತದ ಜೂವಾರಿ ಪೆರೆ ಜನ ತಯಾರಾವಡ್ ಬಂದದ್ದು ಬರೆದೀತೀನಿ. ಹಾ. ಕೆದುಕುಲಾಗಿ ನಾನು ದೆರ್ತನೆ ಹಾಕಿ ಒಂಜಿ ಸಾವಿರ ಕೊರ್ಪುನು ಒಂದು. ಹಾ. ಅವಾಗ ಎಂಕ್ಲ ರಡ್ ಜನ ಅಲ್ಪ ಒಂಜಿ ಎಂಕ್ಲೊಂಜಿ ಒಳ ಒಪ್ಪಂದಾಂಡ. ಹಾ. ಇತ್ತೆ ಮೇಲಾಗಿದ ಮೇಲೆ ನಾನು ದೆತ್ತದನಗ ಒಂದ್ ಸಾವಿರ ತಿಕ್ಕೊಂಡು. ಹಾ. ಐನೂದು ಮ್ಯಾಗೆ ಅഞ്ഞൂറ് ಎಂಕ್ ನಿಗಂಟಾಂಡ. ಹಾ. ಅഞ്ഞೂರು ಅഞ്ഞೂರು ನಿಗಂಟ್ ಮಲ್ತದ ಎಂಕ್ಲ. ಅഞ്ഞೂರು ಅഞ്ഞೂರು ಅತ್ತ ಐನೂರು ಐನೂರು. ಐನೂರು ಐನೂರು ನಿಗಂಟ. ಮೂಲು ಏರ್ಲ ಕೇರಳ ಅರ್ಧ ಬತ್ತ ಮಾತಾಡ್ಲ ನಿನ್ನ ಲೆಕ್ಕನ ಮೂಲು. ಆಂಡ ನಮ್ಮಲ್ಲ ಮರ್ಲೇ ಇರ್ತೀನಿ. ನಮ್ಮನತ್ತು ನಿನ್ನನ್ನು. ಬೇರೆ ಚಿತ್ರಾಪುರ ಇಂದೇ. ಚಿತ್ರಾಪುರ ಮುಲ್ಕಿ. ಮುಲ್ಕಿ. ಗೆಬ್ಬುದಿಪೆ. ಅದ. ಹಾ ಪನೆ. ಇಂಬೆ ಬದಲಾಗೇನಾ. ಹಾ. ಲಾಗಿದನಗ ಯಾನ್ ಸತ್ಯ ಪನ್ಪೆ ಈರ್ ನಾಜನ್ನ. ಎನ್ನ ಆಜ ಪಾಡಿ ಅಂದ ಜಾಗ್ರತೆ ನಿಖಿಲಗ್ ಬೊಡ್ಚನ್ನ ಭೂಲೋಕಡು ಮಲ್ತದ ಮೂಲ ಆಜ ಪಾಡ್ರ ನಿಖಿಲ ಅಮ್ಮೆನೆ ಯಾನು. ಸ್ವಾಮಿ ಎಂಕ್ಲ ಭೂಲೋ ಕೊಡು ದೇಬೇರ್ ನಾಜನ್ ಪನ್ಪ. ಹಾ. ಈರ್ ದೇವೇರತ್ತ. ಅಂದ್. ಐಕ್ ಮೂಳು ದೇಬೇರ್ ನಾಜ ಪನ್ಪುನು ತೀರೆ ದುರ್ಜರ ಐಕ್ ಈರ್ ನಾಜ ಬನ್ನ. ಎನ್ನ ಆಜದಾಯ ಪನ್ಪುಣ ಚಿತ್ರೋಕ್ತ ಜನ ಆಜ ದೇಬೇರ್ ನಾಜ ಅಂದ್. ಇತ್ತ ಪಾತೆರ್ನ ಎರಡ ಈರ್ಡತ್ತ. ಅಂದು. ವಿಶ್ವಾಸ ಬಡಿತೀನಿ ಇರಗತ್ತ ನಿಗಲಿಗಳು ಮುಗಿಸ್ಬಿಡಿ. ಅಂದ್ ಎನ್ನ ಆಜದಾಯ ಬೊಕ ಬೊಕ. ಆಂಡ್ ಆಂಡ್ ಬೇರೆ ಮಲ್ಲೆ ಜಾ ಪೊಟ್ಲಾಸು ಕುಲೆತ್ತ ಆಜ ಪಾಡ್ಕ. ನಿನ್ನ ಬಾರಿ ಎಡ್ಡ ಕುಲೆನೆ ಈ ಆಕುಲನ ವಿಮರ್ಶೆ ಅಲ್ಪರ ಬರುತ್ತಿ ಪಾಪ ಆಕುಲೆ ಅಂಚಾವರ ಕಾರಣನೇ ಈ. ನೇ ಅಮೇರೆ. ಅಮ್ಮೆ ಏರಿಯ ನಿನ್ನ ಅಮ್ಮೆ. ಯಾನು ಏತ್ ಪಾಪ ಗೊತ್ತುನೆ ನೇ ಎಂಗ ನೀಂದರೆ ಗೊತ್ತಿತ್ತು. ಹಾ. ಯಾನು ಲಾಗೈತೆ. ಹಾ. ಮಿತ್ತು ಬರ್ಬೇಡಿತ್ತೆ. ಹಾ. ಬರ ಬರನಗಷ್ಟಿ ಮೇಲ್ಗೆ ಲಾಗಿದ್ದೀನಿ. ಹಾ ಅಂಚೆ ಎಲು ಹೊಡಿ. ಪಾಪ ಮಾರ ಎಂಚಿನ ತೂಲ ಸೊಂಟದ ಎಲುವೆ ಇಜ್ಜೆ ಬೇಜಾರ್ಲಾಪುನು ಪಾಪ. ಇಂದಿ. ಆ. ಆಂಡ ಓ ಬರಿ ಗೊತ್ತಿಲ್ಲ ಮೇರೆ ಎಂಕ್ಲ ತೋಜು ದಾಲಜ್ಜಿ ಯಾನು ಇಂಬೆ ಬದಲು ಲಾಗೇನಾ. ಹಾ. ಲಾಗಿದನಗ ಯಾನು ಇಂಬೆನ್ ದೆಪ್ಪೆರಂದ್ ಬಲ್ತೋಂದ್ ಬರುಂದಿತ್ತೆ ಅಣ್ಣ. ಹಾ. ಸೊನ್ಪೊಡುತ್ತೆ ಸೊನ್ಪೊಡು ಸೊನ್ಪೊಡು ಬಲ್ತೋಂದ್ ಬರುಂದುಲ್ಲ ಅಣ್ಣ. ಈ ವೈಟ್ ಇತ್ತನ. ಯಾನ್ ಬಲ್ತೋಂದ್ ಬರ್ಪುನ್ ಬೀಸ ಬೀಸ. ಸೊನ್ಪೊಡು ಬಲ್ತೊಂದು ಅವು ಬಲಿಪುನೆಟ್ಲ ಸೊನ್ಪ ನೂತೆನ್ಪೊಡು ಪೂರ ಪಾರ. ಎಂಕ್ಲ ನಮ್ಮ ಬುಲೋ ಕೊಡುಂಡು. ಬಲ್ಪುನಕ್ಕೆ ಮತ್ತೊಂಡು ಅಂಚ ಎತ್ ಬೀಸ್ ಅಂತ ಅಂಚ ಬಲ್ತೊಂಬ ಬರೋದಿಲ್ಲ ಮೇರೆ ಬಣ್ಣಕ ಕೂಡ ಇಂಚಿದ ಮೇಟು ಕೂಡ ಒಂಜಿ ಬರೆದು ಬಾಡ್ನ ತೋಜಿಂದು. ದಾದಾಗೆ? ಈ ಪೇಟೆ ಬರೆದು ಬಾಡ್ದಿನ ಎಂಚದಲೆ. ನೀರ್ಗ್ ಬೂರ್ನಾಯನ ಜುವಪ್ಪದೆತ್ತನ 1000 ಕೊರ್ಪ ನಂದ. ಅಂದೆ. ಅಲ್ಪ ಬರೆದಿತ್ತಂಡೆ ನೀರ್ಗ್ ಬೂರ್ನಾಯನ ಪುನೊಂದೆತ್ತನ 2000 ಕೊರ್ಪ. ಈರೆ ಒಂಜಿ ಅಲಚನೆ ಮಲ್ಪುಲೇ ಮಲ್ಲ ಮಂಡೆದಾರೆ. ಮಲ್ಲ ಮಂಡೆದಾರಿ ಏರ್ ನಿನ್ನ ಅಮ್ಮನ ಮಲ್ಲ ಮಂಡೆನೆ. ಅತ್ತು ಮಲ್ಲ ಕಿರೀಟದಾರೆ. ಮಲ್ಲ ಕಿರೀಟದಾರಿ ಅಂದ್ ಬೊಡ್ಚಿ ದೇವೇರೆ ಅಂದ್ ಬಣ್ಣ. ದೇವರೇ. ಹಾ, ಅವು ಬಂದ್ರೆ ಬರ್ಪುಣತ್ತ. ದೇವರೇ, ಈರೆ ಈರೆ ಒಂಜಿ ಅಲಚನೆ ಅಲ್ಪುಲೆ. ದಾನೆ? ಇತ್ತೆಂಬಿಯ ಬೂರಿಯೇನಾ? ಬೂರ್ದಾನಗ ಮೇನು ಜುವಪ್ಪ ಎಂದೆತ್ತನ 1000 ತಿಕ್ಕುನೆಂಗ್. 1000 500 ಇಂಬ್ಯಾ ಕೊರೊಚ್ಚ. ಎಂಕ 500 ಒರಿಪುನತ್ತ ಕಾಲಿಂಜ 500 ಆ ನೀರಿಡಿ ಆನ್ ಬೊದುಲೋಡ ಇಂಬಿಯ ಸೈತ್ಯ ನನ್ನ ಮೇನ ಪುನೋನು ಹೋಯ್ತು ನಿಂಕ 2000 ಒರಿಯಾಗೆ ತಿಕ್ಕು ತಾನೆ ಅಲ್ಪುನ್ ಪಲ್ಲೆ. ಸನಿ ಪತ್ತನಾಗ ಸಂತೆಗೆ ಬೋನ ಕೂರ್ಲುಲ್ಲ ಬತ್ತು. ಅತ್ತು ಮಾರ ಐತೆ ಪುನಃ ದೆತ್ತಂಡ 2000 ತಿಕ್ಕೊಂಡು ಒಂದು ಬಂದ ಸರಿ ಇತ್ತ ಲಾಗಿನ ದೃಶ್ಯ ಅಂಕಲು ತುಯ್ಯ ಐತ ಬೆರಿಕಿ ಈ ಲಾಗ್ಯ ಅಂದ್ ಈ ಲಾಗಿದ ఆయన ಪುನಃ ದೆತ್ತದೋಲ್ ಇತ್ತಿನ 2000 ತಿಕ್ಕುದು ಅತ್ತ ಈ ಸೈತನಂಚ. ಬಲ್ತೋನ್ ಬತ್ತದ ಲಾಗ್ಯಾರ ನಂದಾಜ್ ಮಲ್ಪನಕ ಬೇಲಿಗೆ ಸರಿಗೆ ಕಟ್ಟು ಜರ. ಅಂದ್. ಕೆದುತ್ತ ಬರಿಕ್ ಬೇಲಿದ ಸರಿಗೆಯನ್ನ ಕಾರ್ಗ್ ತಿಕ್ಕಲ್ ನನ್ನ ಆಡೆ ಬೂರುಡೈನ ಯಾನಿ ಈ ಬರಿಕ್ ಕಲ್ಲದ ಮೇಲ್ಗ್ ಬೂರ್ದು ಮಂಡೆ ಪುಡದು ಯಾನ್ ಕಲಾಸ್ ಮೇರೆ ನೀರು ಏನಂದಾಲ ಪಿರ ಕಡಪುಡ್ನೊಂಜಿ ಯೋಚನೆ ಮಲ್ಪೋಲಿಯ. ಓ. ಏನೊಂಜಿ ಪಿರ ಕಡಪುಡೋಲಿಯ. ಓಡೇವಿ. ತಾರಿದಾಡಿ. ನನ್ನ ಕುಡ ಏರ್ನಲ್ಲ ಪುನಃ ದೆಪ್ಪಾರಂಡ ಪೋದು ಮುಚ್ಚಲೇ ಬಾಯ್. ಏರಿ ಬಿತ್ತರು ನರ್ಕವೆಂತದೋ. ಏರಿ ಬಿತ್ತನು ನರ್ಕವೆಂತದು ಮಾರಿದರು ತನ ಶಿಕ್ಷೆ ಪೂರ ಪಾಪನು ಕಳೆದು ಮೌನಿ ನರಕದುಲಾಯಿ. ಪ್ರಪಂಚದ ಸ್ವಾರ್ಥ ಬಲ್ಪುನವು ಪ್ರತಿಯೊಂದು ನರಮನೆಯಾಗಲ ಇಪ್ಪುಂಡು. ಅಂದಪ್ಪ. ಅಂಡ ಸ್ವಾರ್ಥ ಓಡೆ ಮುಟ್ಟಾಗ ಎಂದು ಪನ್ಪುನವು ಬೋಡಾಪುನಿ ಯಾನು ತೋಜೋಡು ಪನ್ಪುನ ಚಿತ್ರ ಸ್ವಾರ್ಥ. ನಡಪುನ ಮಕ್ಕರಾಪುನತಿ. ಓ? ನಡಪುನ ಮಕ್ಕರಾಪುನತಾಯಿ. ಪಾತೆರ್ನ ಏರ್ನು ಗೊತ್ತುಂಡ ఆయనకి ಯಾನ್ ಪಾತೆರ್ನ ನಡುಟು ಪಾತೆರ್ ಬಾ. ಅರ್ಧ ನಿನ್ನ ಲೆಕ್ಕನೆ ಇರ್ಬತ್ ಇರ್ಬತ್. ಈ ಪಂಡದಿ ಯಾನ್ ಪಾತೆರ್ ಆ ಪಂಡ ಈ ಪಂಡಿ ಜಿನ್ನ ಯಾನ್ ಪಾತೆರ್. ಉಂಟೆ ಈರ್ ಪಾತಿರ್ಲಿ. ಚಲನಚಿತ್ರ ಇರು. ಚಲನಚಿತ್ರ. ಚಲನಚಿತ್ರ ತೆಂಗಿನ ಚಿತ್ರಗುಪ್ತೆ. ಸ್ವಾರ್ಥ ಪನ್ಪುನವು ಎನ್ನ ಇಲ್ಲು ಎಡ್ಡಾವಡು ಪನ್ಪುನ ಚಿತ್ರ ಸ್ವಾರ್ಥ ಇತ್ತಂದಾಂಡ ತಪ್ಪತ್ತು. ಎನ್ನ ಇಲ್ಲು ಎಡ್ಡಾವಡು ಪನ್ಪುನ ಸ್ವಾರ್ಥ ಪ್ರತಿ ವರಿಯಾಗಲ ಬೋಡು. ಆಂಡ ಬೊಕ್ಕೊರ್ಯನ ಇಲ್ಲು ಪೊತ್ತುದಾಂಡ್ಲ ಎನ್ನ ಇಲ್ಲು ಹಾಳಾವಡು ಪನ್ಪುನ ಚಿತ್ರ ಸ್ವಾರ್ಥ ಉಂಡುಂದಾಂಡ ಆಯೆ ಪ್ರಪಂಚಡ್ ಬದುಕುನ ಅರ್ಹತೆನು ಕಳೆವೊಂಡೆ ఆయన ವಾಯನ ಯೋಗ್ಯತೆನು ಕಳೆವೊಂಡೆ ಎಂದು ಪನ್ಪುನವೇ ಅರ್ಥ ಇಜ್ಜಿಂದಾಂಡ ಈ ತಿಕ್ಕಿನಂಚಿತ್ತನ 1000 ಜೀವನಡ್ 500 500 ಪಟ್ಟೊಂದು ನಿಕಲು ಬದುಕೋಲಿತ್ತಂಡು ಅವು ಅತ್ತು ಪುನದೆತ್ತಂಡ 2000 ತಿಕ್ಕುಂಡು ಪನ್ಪುನ ಚಿತ್ರ ಒಂಜೇ ಆಸೆಗೆ ಬೋಡಾದು ಆಯೆ ಪುನಃ ಪುನೆಟ್ಟ ಕಾತನ ಒಂಜಿನೇ ಪಾಪ. ಮಾಮು. ಮಾಮು. ಏರಿಯ ನಿನ್ನ ಕುಟುಂಬದ ಯಾನು. ನಿನ್ನ ಅಪ್ಪನ ಸಿದ್ದಮ್ಮನ ಮಗೇನ. ಅಣ್ಣ ಒಂದು ದಾದ ಗೊತ್ತುಂಡು ಇಂಕ್ಲ ಪೂಲು ಅನ್ನೆ ಏರಿಯಾ. ದೇವರೇ. ಅಂಚ ಬಗಲು. ಇಂದೆ ಎಂಕ್ಲನ ಭೂಲೋಕೊಡು. ನಿಕ್ಕಲ್ನ ಭೂಲೋಕ ಬಂದ ಈ ಭೂಲೋಕ ಇಪ್ಪುನ ನಿಕ್ಕಲ್ನ ಭೂಲೋಕ ಬಂದ ಈ ಮಲ್ತನ್ನ ಭೂಲೋಕ. ಇಕ್ಲಲ್ಲ ಮಾರ್ಲು ಬುಡೋಡಿಯ. ಎನ್ನ ಇಲ್ಲದಲ್ಪ. ನಿನ್ನ ಇಲ್ಲದಲ್ಪ ಭೂಲೋಕ ಇಪ್ಪುನ. ಭೂಲೋಕ ಬುಕ ಎನ್ನ ಇಲ್ಲ ಅಲ್ಪ ಚಂದ್ರಲೋಕ ಕೊಡ್ಪುನ. ಆ ಭೂಲೋಕಡ್ ನಿನ್ನ ಇಲ್ಲ ಇಪ್ಪುನ. ಎನ್ನ ಇಲ್ಲದೈಟಿ. ನಿನ್ನ ಇಲ್ಲದಲ್ಪ ಭೂಲೋಕ ಇಪ್ಪುನ. ನಿರೇಕರಿತೈಟಿ. ನಿರಕರಿತೈಟ ಭೂಲೋಕ ಅಂಚಾಪನೆ ಭೂಲೋಕಡ್ ನಿನ್ನ ಇಲ್ಲ ಇಪ್ಪುನ. ಎನ್ನ ಇಂದೆ. ಓ? ಒಂದು ನಂಕೊಂಜಿ ಈತ್ ಬರ್ತುಗೆ ಮುಗಿಯೋಡು ನಮ್ಮ ಐಟ್ ಮುಗಿಪ್ಪುಗ ಅರ್ಜೆನ. ಇದಲ್ಲ ಒಂಜಿ ವಿಷಯ ಅನ್ಪನಿಕ್ ಯಾನ್ ದಾಯ ಗೊತ್ತುಂಡು ಆಯಡ ಚೊರೆ ಬಾತಿರ್ನು ನೆಡ್ದು ತುಂಬ ಒಂಜಿ ಇಂಚಿನ ರಡ್ಡು ಬತ್ತಿತ್ತ ಮಾರ ಐಕುಲು ನಮ್ಮ ಮಂಡ ತಿಂತ ಐಕ ಆ ಬೇಲೆನೆ ಇಪ್ಪರವಲ್ಲಿ ಎಂದು ನೆಕ್ಕಲ ಮಂಡ ಇದೆ? ಇಂದು ದಾಯ್ತ ಬೇರೆ ಬರೆಪ್ಪಣೆ. ಮುರೆಲ್ ಎಡ್ಡೆ. ಹಾ, ಬನ್ನಿ, ಬನ್ನಿ. ಅಂತ ಎನ್ನ ಇಲ್ಲದಲ್ಪ. ಎಂಕ್ಲ ಐಟಿ ಮತ್ತೆ ಎಂಚ ಗೊತ್ತುಂಡೆ. ಎಂಚ? ಬುಡೆದ್ದಿ ಜೋಕುಳು ಮೆಗಿಪಲೈ ಅಪ್ಪೆಮ್ಮೆ ಸಂಬಂಧ ದಾಲ ಇಜ್ಜ. ಕಾಸುಗೆ ಮಾತ್ರ ಬಿಲೆ. ಅಂಚಾದ ಪುನಗ ದೋಸ್ತಿ ಕತೆ ವಾ ಲೆಕ್ಕ ದೋಸ್ತಿ ಆಯ್ಲೆ ಕೈಟ್ ಕಾಸು ನಾಯ್ಲೆ ಕತೆ ನಾಲ್ ತಿಕ್ವ ನಾಲ್. 2000 ತಿಕ್ಕೊಂಡತ್ತ ಕುಲ್ಯಾರ ಆಪುಜ ರಡ್ಡು ದಿನ ಅಂಚ. ಎಕ್. ಈತ್ ಮಲ್ಲ ಸ್ವಾರ್ಥ ಇನಿವಿಟ್ಟ ವೈಜಪ್ಪ. ನಿನ್ನ ಲೆಕ್ಕಂತನಾಗ ಪ್ರಪಂಚದ ಬದುಕುನ ಅರ್ಹತೆನೇ ಇಜ್ಜಿ. ಸ್ನೇಹ ಅಂದ ಪನ್ಪುನೆಕ್ ಉದಾಹರಣೆ ಆದ ಅವ್ಯೇತೋ ಜನ ಭೂಲೋಕಡುಲ್ಲೇರು. ಸ್ನೇಹ ಪನ್ಪುನಂಚಿನ ಭೂಲೋಕಡಿಪ್ಪುನ ಪ್ರತಿ ಒಂಜಿ ಸಂಬಂಧಗಳ ಒಂಜೊಂಜಿ ಯೋಗ್ಯತೆ ಉಂಡು. ಕಂಡನಿ ಬುಡೆದ್ದಿ ಸಂಬಂಧಗೊಂಜಿ ಯೋಗ್ಯತೆ ಉಂಡು, ಮೆಗ್ಗಿ ಪಲಯ ಸಂಬಂಧಗೊಂಜಿ ಯೋಗ್ಯತೆ ಉಂಡು. ಆಂಡ ನೆನ್ನು ಮಾತೆಲ್ಲ ಮೀರ್ನಂಚಿತ್ರ ಒಂಜಿ ಸಂಬಂಧ ಒವ್ವುಂದು ಕೇಂಡ ಸ್ನೇಹಿತರನ ಸಂಬಂಧ. ಒಪ್ಪ ಪುಟ್ಟಿನ ಅತ್ತು, ಒಟ್ಟಿಗೆ ಪುಟ್ಟಿನ ಅತ್ತು, ಒಂಜೆ ಜಾತಿದ ಅತ್ತು, ತನ್ನ ಊರುಡು ಬುಲೈನ ಅತ್ತು, ಮಿತ್ರೆ ಎಂದ ಪನ್ಪುನಂಚಿತ್ರ ಒಂಜೇ ಒಂಜಿ ಕಾರಣಗು ಬೋಡಾದು ಆಯನ ಮಿತ್ತ ಅವ್ಯೇತೋ ಅವ್ಯಕ್ತವಾಯಿನಂಚಿತ್ರ ನಂಬಿಕೆನದು ಇದು ತನ್ನವಾಯಿನಂಚಿತ್ರ ಸ್ನೇಹಾಚಾರನು ವರಿತೋಂದ್ರ ಅವ್ಯೇತೋ ಜನಕುಲು ಇತ್ತನಂಚಿತ್ರ ಈ ಸ್ನೇಹ ಪನ್ಪುನಂಚಿತ್ರ ಅಪೂರ್ವವಾಯಿನಂಚಿತ್ರ ಸಂಬಂಧಗ್ ಮಜ್ಜಿ ಪೂಜ್ಯ. ಎಂಕಲ್ನ ಕುಲ್ಯಾಡಿ ಮಿತ್ರತ್ವ. ಕುಲ್ಯಾಡಿ ಅತ್ತು ಕುಲ್ಯಾಡಿ ನಿಕ ಅಲ್ಪರ್ದೆ ಕುಂಟುಕೊಣಂತದ ಪೊತ್ತಾದನಾದಿ ಪೋಡ್ ನೀನು ಮರ್ಲ ಕುಲ್ಯಾಡಿ. ಕುಲ್ಯಾಡಿ. ಕುಲ್ಯಾಡಿ ಅತ್ತ ಎಂಚಿನವು? ತುಲ್ಯಾರಿ ಮಿತ್ರತ್ವ. ತುಲ್ಯಾರಿ ಮಿತ್ರತ್ವ ಪನ್ಪುನ ಶಬ್ದದ ಅರ್ಥ ತಾನೇ ಗೊತ್ತು ನನಗೆ. ಆಯ್ತಾ ಮೇರೆ? ನಿನ್ನ ಮಿತ್ರೆ ಆಗ ಮಿತ್ರೆ, ನಿನ್ನ ಶತ್ರು ಆಗ ಶತ್ರು. ತಾನು ಕೈಪತ್ತನಂಚಿತ್ತನ ಬುಡೆದ್ದಿನೊಂಜತ್ತಂದೆ ಬೊಕ್ಕ ಪ್ರತಿ ಒಂಜಿ ವಿಷಯ ಅಡ್ಲ ನಿನ್ನ ಸಮಾನ ಆದ ಆಯನ ಸ್ವೀಕಾರ ಮಲ್ಪುನವು ತುಲ್ಯಾರಿ ಮಿತ್ರತ್ವ ಅಂದು. ಆ ಸಂಬಂಧಗ್ ಆತೊಂಜಿ ಅರ್ಥ ಉಂಡು. ಅವು ಅತ್ತಂದೆ ಬಜಿ ಸ್ವಾರ್ಥೋಡ್ ಬದುಕನಂಚಿತ್ತನ ಇಂಬ್ಯಾನು ದಾದಾಯ ಚಿತ್ರ ಹೋಗ್ತಾ ಏನ್ ಚಿತ್ರ ತೂಪುಂಡಾಯ್ತು ಬೊಕ್ಕ ಮುಲಿ ಅಲ್ಲಿ ಪಾತಾರೊಂದುಲ್ಲ ಮಾರೆ ಮರಲ ಎಂಕ ಬರಿಯಾಗೆ ಪಾತಾರ. ಯಾನ್ ಪಂಡೆನ? ಬೊಕ್ಕ ಎಂಚಿನ ಈ ಎಂಜಿನ ಮಲ್ಪುನವ್ಲು? ದಾದ ವಾ ಶಿಕ್ಷೆ? ಚೂರು ಉದಾಸೀನ. ಶಿಕ್ಷೆ ಒಂದು ಚಿತ್ರ ತೋಜುನೆ. ಚಿತ್ರ ಯಾನ್ ಚಿತ್ರಗುಪ್ತ ರಡ್ಲಿ ಏನತ್ತ? ಚಿತ್ರೋಡು ಗುಪ್ತ. ಶಿಕ್ಷೆ ಕೊರ್ಪರ್ ಮೇರೆ? ಹಾ. ಎಂಕ್ ಹೋಗೋರ್ಪರ್ ಶಿಕ್ಷೆ? ಶಿಕ್ಷಕರೊರ್ದು ಒಂಜಿ ಎಂಕೊಂಜಿ ಉಪಕಾರ ಮಲ್ಪೋಡು. ದಾನೆ? ಆಯ್ ಮುನ್ನೂದು ಗೆತ್ತೊಂದು ದೆಪ್ಪದು ಕೊರಡು. ದಾಯಿ? ಮುನ್ನೂದು ಗೆತ್ತೊಂದು ಏನಡ? ಮುನ್ನೂದು. ಹಾ, ಸಾಲ. ಈ ಸಾಲ ವಸೂಲಿದ ಲೆಕ್ಕದು. ಸಾಲ ಮಲ್ಪುಣವೇ ತಪ್ಪು. ತಪ್ಪು. ಈ ಸಾಲ ಮಲ್ಪುಣಗ ಆಲೋಚನೆ ಮಲ್ಪೊಡಿತ್ತುಂಡು. ಸಾಲವನ್ನು ಗೊಂಬಾಗ ಹಾಲೋಗರ ಮೆದ್ದಂತೆ. ಯಾನು ಕೊಡ್ತೀನಿ. ಕೊರ್ನವಲ ತಪ್ಪೆ. ಸಾಲ ಕೊರ್ರೆ ಇರುವಂತೀನಿ. ಆಯ್ಕೆ ನೀನತ. ಈ ಕೊರ್ನಾಗ ಏನಡ ಕೇಂದು ಕೊರ್ತಾನ? ನಮ್ಮೆ ಮುದ್ದನ ಕುಲೆ ಈ ಈ ಎಂಚಿನ ಬೊಕ್ಕ? ಅತ್ತಿ ಈ ಕುಂಟುಕೊಂಡಾಯನ ಬುಕ್ಕ. ಓಡೆ ನಾನು ಕೊಳ್ಳಬಿನಿ ಕುಂಟು ನೀರಿಗೆ ಲಾಗ್ಯದ ಮೂಲ ಇನ್ನು ಬೇಕು. ಅತ್ತ ನಿಕ್ಕೇರ ಕುಂಟು. ಈ ಪಟಾಕಿ ಬಿಡಿಯಾನ? ಈ ಕುಂಟು ಒಡೆ ಕೊಣ ಹೊಡಿತುಂಡು. ಅವು ಎಂಗ ಊರು ಪರ್ಬ ಉಂಡತೆ. ಪರ್ಬದ ಬಗ ಸೈದಿನ ಕಲೆಗೆ ಮಾತ. ಅವು ಪಾಡ್ಯೋಡು ಬಲಸೆರ ಗೊತ್ತಿಲ್ಲ. ಬಲಿಪಾಡ್ಯದಾನಿ ತನ್ನ ಹಿರಿಯರೆಗ ತನ್ನ ಕುಟುಂಬದ ಗೌರವಾನ್ವಿತರು ಏರು ನಮನ ಬುಡ್ದು ಪೋದಿಪ್ಪೆರ ಅಂಚಿನ ಅಕ್ಲೆಗೊಂಜಿ ಪಾಡ್ಯ ಬಲಸುನ ಅಂದ್ ಕ್ರಮ ಉಂಡು. ಎಡ್ಡೆ ಬೇಲೆ ಅವು. ಅಕ್ಲೆಗೊಂಜಿ ಪೊಸ ಕುಂಟು ದೀದ ಅಕ್ಲೆನ ಒಂಜಿ ಲೆತ್ತದ ನೆನೆತೊಂದು ಅಕ್ಲೆಗ್ ಸ್ವೀಕಾರ ಮಲ್ಪೇರು ಎಂದು ಒಂಜಿ ಕ್ರಮ ಉಂಡು ಭೂಲೋಕಡು. ಹಿರೇಗಾಂಡ್ಲ ದೀದ್ ಗೊತ್ತುಂಡು ಅವು. ಯಾರು ಯಾರೇ ದೀತೆ? ಆರು ಎಂಚಿಲೆ. ದೇವ್ರೆ. ತುಡರ ಬರ್ಬ ಆಚರಣೆ ಏರ್ಪಡೆ. ದೇವ್ರೆ, ಧರ್ಮಗು ದುಂದು ವೆಚ್ಚ ಮಲ್ಪುನು ಬೇರೆ ಕುಂಟು ಕುಣುದು ಬಿಳಿಯಾಕ್ಲಿ ಬಳಸುನ್ಗೆ ಕೂಡ ಗೊತ್ತು ನಿಂಬಿ. ದೀಪಾವಳಿ ದಪ್ಪ ಕೊಣುದು ಗೂಡು ದೀಪಾಗೆ ಮೇನ ಐನ್ ಕೊಣದು ಅಲ್ಪ ಮರಟು ಕಟ್ಟು ನೀ ಎಲ್ಲ ತುಳಸಿ ವರ್ಮ ಮುಟ್ಟ ಕಟ್ಟಿಯರುಂಡುಗೆ ಪಕ್ಕಡೆಲ್ಲ ಯಾಯ್ದು ರಡ್ಡು ಪಟಾಕಿ ಕೊಣದು ರಡ್ಡು ಎಲಿ ಬಾಣದಿ ಇಂಚಿ ದಾಪೆದನ ಬಿತ್ತಿಲು ದಿಪ್ಪ ಉಡ್ಪುನ. ಈ ಕುಲೆ. ದೇವರೇ, ಆಯ್ ಆತು ಮಾತ್ರ ಅನ್ಯಾಯ ಮಲ್ದಿನಿ, ಬೊಕ್ಕೊಂಜ ಅನ್ಯಾಯ ಮಲ್ದಿ. ಪಟಾಕಿ ಬುಡ್ದು ಏರೇರ್ನ ಇಲ್ಲು ಬರ್ತದೆ, ಐಕಲ ಶಿಕ್ಷೆ ಅವಡು. ಬೈತ ಬುಟ್ಟೆ ಪುರ ಬತ್ತಾದಿ. ದೀಪಾವಳಿ ಪನ್ಪುನೆಕ್ ಭೂಲೋಕಡು ಭಾರಿ ಅರ್ಥಪೂರ್ಣವಾಯಿನ ಅರ್ಥ ಉಂಡು. ತಮಸೋಮ ಜ್ಯೋತಿರ್ಗಮಯ, ಕತ್ತಲೆಯಿಂದ ಬೆಳಕಿನೆಡೆಗೆ. ಪಂಡ ಅಜ್ಞಾನ ಪನ್ಪುನಂಚಿತ್ರ ಅಂಧಕಾರಡಿ ಏರುಲ್ಲೆರ ಅಂಚಿನಾಯಗೊಂಜಿ ಬೊಲ್ಪುದ ತೊಡರನ್ನು ಕೊರ್ನುಂದಾಂಡ ಆಯೆ ಬೊಲ್ಪು ವಿದ್ಯೆ ಪನ್ಪುನಂಚಿತ್ರ ಬೊಲ್ಪುಗು ಬರ್ಪಿ ಪನ್ಪುನೆತ್ತ ತಾತ್ಪರ್ಯದ ಸಂಕೇತವಾದಿಪ್ಪುನವು ದೀಪಾವಳಿ ಪನ್ಪಿನಂಚಿತ್ರ ಪರ್ಬ. ಅಂಚಿನ ಪರ್ಬುಡು ಗೂಡು ದೀಪ ಅಂದ್ ಮಲ್ಪೇರು ದಾಯ ಗೊತ್ತುಂಡ? ದುಂಬುದ ಕಾಲುಡು ಬೆನ್ನಿ ಮಲ್ಪುನಂಚಿತ್ತಿನ ಪೊರ್ತುಡು ಅವಿಯತೋ ಪುರಿಕಲ್ನ ಕಾಟಲು ಬನ್ನಗ ಒಂಜಿ ತುಡರನ ಅಂಚ ಪೊತ್ತಾದ ದೀನಗ ಈ ಬೊಲ್ಪುನೆ ಪರ್ಂದೊಂದು ಎಂಜಿನಂಚಿತ್ತಿನ ಪುರಿಕುಲು ಐತ ಸುತ್ತ ರಾವೊಂದಿಪ್ಪುವ. ಐನು ತಿನಿಯರಂದ ಪೋದು ಪೊತ್ತುದು ಪೋಪ. ಆ ಪೊರ್ತುಡು ಬುಲೆ ಒರಿ ಉಂಡು. ಐಕ್ ಬೋಡಾದು ಒಂಜಿ ತಿಂಗಳು ಪರ್ಯಂತರವಾದ ದೀಪನು ದೀವೊಂದಿತ್ತನಿ. ದೀಪಾವಳಿ ಹಿಡಿದು ತುಳಸಿ ಹರ್ಬ. ಆ ಗೊತ್ತಾಂಡತ್ತ? ಪ್ರತಿ ಒಂಜಿ ನಮ್ಮ ಹಿರಿಯಕುಲು ಮಲ್ತನ ಚಿತ್ರ ಆಚರಣೆಲ ನಂಬಿಕೆಲ ಒವುಂಡ, ಅವು ನಮ್ಮ ಜೀವನಗು ಎಡ್ಡೆಗ್ ಬೋಡಾದಕಲು ಮಲ್ತದೇ ರತ್ತಂದೆ ನಮ್ಮ ಇನ ಹಾಳು ಮಲ್ತೊಂದುಲ್ಲ. ದೀಪಾವಳಿ ಪಟಾಕಿ ಪಂಡೈ ಸರಿ, ತಪ್ಪತ್ತೆ ಅನ್ ತಪ್ಪುಂದು ಪನ್ಪುಜಿ. ಅಂಡ ದಾಯಿಗ್ ದಾಯಿ ಪರಿಸರ ಹಾಳು, ಆರೋಗ್ಯ ಹಾಳು, ಕಣ್ಣಿಗೆ ಹಾಳು, ಕೆಬಿಕ್ ಹಾಳು, ಪ್ರತಿ ಒಂಜಕ್ಕಲ ಹಾಳಾಯಿನ ಚಿತ್ರ. ಅಂಚಿನ ಬೆಡಿ ಮರ್ದನ ಪುಡಪ್ಪುನ ಪುಡಪ್ಪುನತ್ತು ಬೆಡಿ ಮರ್ದು ಬೋಡುಂದಂಡಲ ಐಕ್ ಬೋಡು ಬೋಡು ಅಪ್ಪನ ಚಿತ್ರನ ವ್ಯವಸ್ಥೆ ಇಪ್ಪುನವೇ ಇಜ್ಜ. ಅಂದ್. ಐನ ಪುಡಪ್ಪೋಲಿ ಇತ್ತಂಡು ಬೊಕ್ಕರ್ಯನ ಬೈತ ಮುಟ್ಟೆ ಪೊತ್ತುದಾನ್ಲ ನಿನ್ನ ಇಲ್ಲ ಪಟಾಕಿ ಬಿಡಪ್ಪೋಡು ನೆಂಜತ್ತ ದಾದ ತೂಪಾರ್ಯ. ಅಲ್ಪ ನಮ್ಮ ಸೈಮೀನ್ ಪಟಾಕಿ ಉಂಡಾತ ಮಲ್ಲ ಮಲ್ಲ. ಪುಡವನ. ನಾಲ್ಕು ಉರ್ಲಿ, ನಾಲ್ಕು ಉರ್ಲಿ. ನಾಲ್ಕು ರೂಪಾಯಿ ಉಂಟು. ಐನು ನಿಕ್ಕ ಭೂಲೋಕ ಕೊಣಾರೆಜ್ಜಿ, ನಿನ್ನ ಜೀವೋಗು ಕಟ್ಟರ ಉಂಡು. ಅದು ಒಂಜೆಡು ಉರುಂಟು ತಂದಿದ್ದು. ಐಕ್ ತೂಕೊರ್ಪುನು ಮೇರೆ ಟೊಪ್ಪಿನ ಮುಚ್ಚಿದ್ದಿಕ. ಅಂದ ಚಿತ್ರಗುಪ್ತ ಇಂಗ್ಯಾಡ ಪಾತೆರ್ದು ಪ್ರಯೋಜನ ಇಜ್ಜಿ. ಏಮರೆ? ಮೆ? ನಮ್ಮ ಮುಲ್ಪ ವಾರ್ಷಿಕೋತ್ಸವ ಏಪ? ವಾರ್ಷಿಕೋತ್ಸವ ಏಪ ನಮ್ಮ ಮುಲ್ಪ? ವಾರ್ಷಿಕೋತ್ಸವ? ಅಂದೆ. ಎಂಚಿನ ಮಾರೆ, ಎಂಕಲ್ನ ಯುವಕ ಮಂಡಲನೇ ಮೂಲು. ಅತ್ತೆ, ನಮ್ಮಲ್ಲ ಗಮ್ಮತ್ತಿತ್ತನ ಏನು ಹೆಣ್ಮತ ಭೂಲೋಕಡ್ ಮತ್ತೆ ಕೆಲವು ಕಾರ್ಯಕ್ರಮ ತೋಯಿಸೊಂದಿತ್ತೆ. ಕಾರ್ಯಕ್ರಮ? ವಿಷಯ ಉಂಟು. ಹಾಸ್ಯ ವೈಭವ ಮಲ್ಪುಗ ಒಂಜಿ. ಹಾಸ್ಯ ವೈಭವ. ವಿಷಯ ಅಲ್ಪಕ ಇತ್ತೆ ಭೂಲೋಕಡು ಮತ್ತ ಬೇತೆ ಬೇತೆ ಈ ದಿಕ್ಕು ತುಡರ ಪರ್ಬಗು ಅತಂಡ ಈ ಅಷ್ಟಮಿಗೆ ನವರಾತ್ರಿ ಮತ್ತ ಕಾರ್ಯಕ್ರಮ ಆಪಡು. ಐದು ಬೊಕ ಸಂಘ ಸಂಸ್ಥೆಯಲ್ಲಿ ವರ್ಷಗೊಂಜಿ ಉಚ್ಚಯ, ವರ್ಷದ ಉಚ್ಚಯ ಅಂತ ಮಲ್ಪುವ. ಅಂದ್ರೆ ಕೂಡ ಆತನ ಎಂಕಲ ಮುರಾಣಿ. ಅಂದ. ಅಂಚ ಈ ಈ ಮೂಜಿಗಾಸ್ತ ಕುಲೆ ಉಂಡತ್ತ. ಉಂದು ಅಲ್ಪ ಕಾರ್ಯಕ್ರಮ ಮಲ್ತ ಇತ್ತಿನಿ ಅಂಚೆ ಬೇಡ ಬೇಡ ದಾತ ಉಂಡು ಕೇಳ್ಕ ಈ ಅಲ್ಲ. ಎಡ್ಡೆ ಮಲ್ಪುಗ. ವಾರ್ಷಿಕೋತ್ಸವ. ವರ್ಷ ಎಡ್ಡೆ ಎಡ್ಡೆ ಉಂಟು ಬೇರೆ ಎಂಕಲ. ಸಾಂಸ್ಕೃತಿಕ ಚಟುವಟಿಕೆಗಳು. ಸಾಂಕ್ರಾಮಿಕ ಓಂಬೋಡು. ಸಾಂಕ್ರಾಮಿಕ. ಸಾಂಕ್ರಾಮಿಕಂ. ಓಬೋಡು. ಓವು ಉಂಡು? ಎಂಕಲ ಭೂಲೋಕೋಡ್ ಮಾತ ಎಂಕಲ ಎಡ್ಡೆಡ್ಡೆ ನರಮಣಿಯರ್ನ ಬೊಕ್ಕ ದೇವೇರ್ನ ಅಕ್ಲನ ಮಾತ ಒಂಜೊಂಜಿ ಎಲ್ಲೆಲ್ಲಿ ಒಂಜಿ ವಿಷಯ ದೆತ್ತೊಂದು ಐಟ್ ಒಂತೆ ತೆಲಿಕೆ ಬೊಕ್ಕ ಕಡೆಕ್ ಒಂಜಿ ಎಡ್ಡೆ ಒಂಜಿ ಸಂದೇಶ ಕೊರ್ಪುನ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಉಂಡು ಜನಕುಲ್ನ. ಅಂದ. ಇತ್ತೆ ಎಂಕ್ ಬೊರ್ಚಿಂದತ್ತು ಬೋಡುಂದಾಂಡ ಒಂಜಿ ಭೂಲೋಕದ ಸತ್ವಲ ಗೊತ್ತಾವಡು. ಐತ ಇಡೇಟ್ ಭೂಲೋಕಡ್ ಇಪ್ಪುನಂಚಿತ್ತನ ಸಂಬಂಧದ ಬಿಲೆಲ ಗೊತ್ತಾವಡು. ಒಂಜಿ ಸಂಬಂಧದ ಒಂಜಿ ಇಲ್ಲದ ವಿಷಯನ ಒಂಜಿ ಸಂಬಂಧದ ವಿಷಯಡಲ ಪಾತೆರನಂದಾಂಡ ನಮ್ಮ ಒಂಜಿ ಇಲ್ಲದ ವಿಷಯಕ್ಕೆ ಬರ್ಪ. ಇಲ್ಲಲೊರಿ ಯಜಮಾನಿ ಇತ್ತೆ. ಆ ಯಜಮಾನಿ ಎಪ್ಪುನಗ ಆ ಇಲ್ಲಲ ಒಂಜಿ ನಿಯತ್ತಗ್ ಸರಿಯಾಯಿನ ಒಂಜಿ ನಾಯಿ ಓ ಇತ್ತಂಡ್. ಓ ಬೇರೆ. ಈತೆ ನಮ್ಮ ನರಮ್ಮನೆನ ಬುಡ್ಚಿ, ನರಮ್ಮನೆನ ಪ್ರದಾದೊತ್ತನೆ ಆ ಎಂಚಿನ ಅಲ್ಲ ಸ್ವಾರ್ಥಿಲೆ. ಈ ಸ್ವಾರ್ಥ ಇಜ್ಜನ್ನ ಪ್ರಾಣಿಲ್ ಐಟ್ಲ ನಿಯತ್ತಿಗೆ ಇರು ಬಲ್ಲೆ ಕೊಡಿ ಪ್ರಾಣಿ ಬಹುದು ಗೆಡ್ಡ ಶ್ವಾನ. ಶ್ವಾನ ಮಂಡ ಗೊತ್ತಾಡ? ನಾಯಿ ಬೇರೆ. ಯಾರ್? ನಾಯಿನ ಶ್ವಾನ ಅಂದ್ ಪನ್ನಿದೆ ಅವು ಗೊತ್ತುಂಡಿರಿ. ಅದೇ. ಅವು ಸೋನುಡು ಎತ್ತಲ ತುಯರ್ದಿಕ್ಕು ಜೈಕ್ ಶ್ವಾನ ಅಂದ್. ಛೇ! ಏನ್ ಪದಿ? ಇಂದಾ ಓ ಮರ್ಲ, ಸೋನಡು ತುವರ ದಿಕ್ಕುನೆಕ್ ಶ್ವಾನ ಅಂದ್ ಪನ್ಪುನತ್ತ. ಶ್ವಾನ ಅಂದ್ ಪನ್ಪುನೆಕ್ ಅರ್ಥನೇ ಬೇತೆ ಉಂಡು. ಉಂಡಿ. ಐನ ನಿಕ್ ಪಂಡು ನನ್ನ ನಿಕ್ ಅರ್ಥ ಮಲ್ತೊನ್ನ ಅವು ಇನಿ ಯೋಗ್ಯತೆ ಬುದ್ಧಿ ಇಜ್ಜಿ. ಇನಿ ಇತ್ತೆ ಆಯ್ತಾ ಆಯ್ತಾ ಬುರ್ಚ ಅಂದೆ ನಾಯಿ ದೈಸೆ ಬುರ್ಚ. ಮಲ್ಪುಗ ಮಲ್ಪುಗ ಮಲ್ಪುಗ, ಅವು ಎಡ್ಡೆ ಆಪುಂಡು ಎಲ್ಲ. ದಯದೀದ್ ನರಮಣ್ಯರ್ ನಾನು ಮಲ್ಪ ನಾಯಿದ ಮಾತ ಬುರ್ಚಿ ಮೇಲೆ. ಮಲ್ಪ ಮಾರ. ಬುರ್ಚಣ್ಣ. ಉತ್ತಲೆ ಇತ್ತೆ ಆಂಡೆ ದಾಯೆ ಬುಡ್ಚಿನ ಕಾರಣ ಇತ್ತೆ ನಮ್ಮ ಒಂಜಿ ಎತ್ತೆ. ಎಂಕಲ ಮುರಾಣಿ ಒಂಜಿ ನಾಯಿದ ಒಂಜಿ ಮಲ್ತದ ಬೇರೆ ಓಡ್ಯಾನ್ಲ ಪೋಯರೆ ಗೊತ್ತುಂಡ. ಹೌದು. ಮಾತ ನಾಯಿಲ್ಲ ಕೊರೆಪ್ಪುನೆಂದೆ ಲೆಕ್ಕಾತ. ಒಂಜಿ ದಿಕ್ಕಡು ಕುಲ್ಯಾರ ಹೊಡ್ತಿಜೇರು ಕೊರೆಪ್ಪುಣ್ಯ ಇತ್ತೆಳ ಕೆಲವುದ ಕೊರೆತ್ತೊಂದುಲ್ಲ. ತೂನಗ ತೂನಗ ಬೊರ್ಚಿ ಐತೊಂಜಿ ಇಸೆ ಬೊರ್ಚಿ ಬೇರೆ. ಚಿತ್ರ. ಬುಡ್ಚಿ ದಿನಂಕಲ ಬಂಗಣಿ. ನಮ್ಮ ನೆತ್ತ ಬಗ್ಗೆ ದಾಲ ಬೊಕ್ಕ ಪಾತೆರ. ನಮಲ ನಾಯಿಡ್ದು ಕಡೆ ಅವಡವು. ಬೊರ್ಚಿ ಆಂಡ ಇಂಬೆ ಪಾಪಿ ಅಂದತ್ತ. ಪಾಪಿ ಅಂದ್. ದಾದ ತೂಪ, ಅವಳು ತೋಜುನಂ ಚಿತ್ರ ಮಲ್ಲ ತಟ್ಟೆಲುಂಡತ್ತ. ಆ ತಟ್ಟೆಡ್ ನಿಲಿಕ್ಕೆ ಪುರಿಗೊಣಲೆ. ಪುರಿ. ತೊಟ್ಟೇರಿ. ತೊಟ್ಟೆಡ್ ಪುರಿ ಅತ್ಯ, ತಟ್ಟೆಡ್ ಪುರಿ. ತಟ್ಟೆಡ್. ಅವು ಯಾತ್ ಮಲ್ಲೆ ಪುನ ಬೇರೆ ಪುರಿ? ಸಾಧಾರಣ ಒಂಜಿ ಈತಿ ತುದ್ದ ಇಪ್ಪು. ಇತ್ತು ತುದ್ದದ ಪುರಿಯ. ತಟ್ಟಿಡ್ ಕೊಣಪರ. ಕೊಣಪ. ಐಕ್ ಚಮಚ ರಡ್ಡು ಕೊಣಲವೆ. ಒಂಜಿ ಸರಿತ ಚಮಚ ಬುಕ್ಕ ಒಂಜಿ ಇಂಚ ಕಬೇರಿದ ಐಟ್ ಇಂಚ ದಿತ್ತು ತಿನ್ರೆ ಬುಕ್ಕ ಒಂಜಿ ತುಂಡು ಕಾಯ್ತನಪ್ಪ. ಆಯ್ತು, ಐಕ್ ಬೆದ್ದಲ ಮಂದು ಪಾಡಿಯರ ಬುಡ್ದ. ಪಾಡ್ಯರ ಇತ್ತಿನ ಪಾಡಿ ಅವು ಕೆಂಪುದೊಂಜಿ ಮೈಟ್ ನಾರ್ಪುಂಡು. ಆ ಮುಂಚಿದ ಗಟ್ಟಿ. ಮುಂಚಿದ ಅವು ಖಾರ ಆಪುಂಡು. ಅಡ್ ಚೀಪೆದ ಉಂಟು ಕೆಂಪುದ ಬರ್ಪುಂಡು. ಅವು ಅವು ಬೊಕ್ಕೊಂಜಿ ಗಾಂಧಾರಿ ಮುಂಚಿದೊಂಜಿ ಅವು ಪಾಡ್. ಗಾಂಧಾರಿ ಮುಂಚೆ ಅತ್ತ, ಧೃತರಾಷ್ಟ್ರ ಮುಂಚೆ ಉಂಡು ಬೋಡ ಗಾಂಧಾರಿ ಮುಂಚೆ ಮರ್ಲ. ಮೈಪೆರ್ ಬೊಕ್ಕ ಅಡ್ಡೆ. ಪೋದು ಪೋದು ಗಾಂಧಾರಿ ಮುಂಚಿ ನಿಕ್ಕ ಕೊರಿಯರೆ ಯಮೇನೆ ಜನ. ತಿನ್ನಿಯರತ್ತ. ನಿಕಾರೆಂತು ಎಂಚದೋ ಜುಗ್ಯ ಗೂಡಂಗಡಿ ದಿನಾರ್ಲೆ ಕದೋ ಜುಗ. ಎನ್ನ ಒಂಜಿ ಕಣ್ಣು ಪುರ ತೂನಗ ಆ ಗೂಡಂಗಾಡಿ ಐನು ಬೇಯ್ಪವನ ಲೆಕ್ಕ ತೋಜುವೆ. ಪುಣ ಲೆಕ್ಕ ತೋಜುಗ. ಯಾವ ಆಯ್ ಹೊರ ಪಂತೆ ಈ ಕುಡ ಐನು ಐಕ್ ಬಣ್ಣ ಕೊರ್ಪುನ ಅವ. నేను ఆయన ಬಾಯಿ ಮುಚ್ಚಾಲ. ಆ ಪುರಿನ ಕೊಣತ್ತದು. ಇಂಬ್ಯಾನ ಬಾಯಿಗೆ ತಲ್ಲಲೆ. ಐದು ಐದು ಬೊಕ್ಕ. ಒಂಜಿ ಶಿಕ್ಷೆ. ಕುಡ ಎಂಜಿನ ಆಗಿ ಎಂಜಿನ ಬೋರ್ಡ್ಗೆ ಕಾಯ್ತನ ಬೋರ್ಡ್ಗೆ ಕಾಯ್ತನ ಬೋರ್ಡ್ಗೆ ರಡ್ಡು ಜನ. ಒಂಜಿ ಶಿಕ್ಷೆ. ನನ್ನ ರಡ್ಡನೇ ಶಿಕ್ಷೆ. ರಡ್ಡನೇ ಶಿಕ್ಷೆ. ಶಿಕ್ಷೆ ರಡ್ಡು ಜನ. ಯಮ ಬಟ್ಟೆರ್ ನಕಲು ಮಿಯನ ಕಾರ್ಡ್ ಅಂಚಿಡ್ದು ಇಂಚಿಡ್ದು ಪತ್ತದು ವೈಪಿಲೆ ಆಗಿತ್ತದ. ಎಂಚಿನ ಬಿಲೇನೆ ಇಜ್ಜಿ, ಈ ಕುಲೆಕ್ ದಾಲ ಬಿಲೇನೆ ಇಜ್ಜಿ. ಕಡಪುರ್ ಅತ ಪರಿಯುಜ ಕಾರ್ದಿ ಒಯ್ಪುನ ಪರಿಯುಜ ಪರಿಯೋಡುಂದೆ ಒಯ್ಪುನು ಬಲತ್ತ ಕಾರುಗ್ಲ ಎಡತ್ತ ಕಾರುಗ್ಲ ಪತ್ತ ತೆಗಿತ್ತಿನೆಟ್ ರಡ್ಡು ತುಂಡಾವಡು ರಡ್ಡು ತುಂಡು ಆತ ಮಾತ್ರ ಅಲ್ಪ ಕಲತ್ತ ದೀತನ ಮುಂಚಿದ ಒಡಿ ಉಂಡಾತ ಐನ ಸರಿ ಪೂಜಿದು ರಡ್ಡ ಭುಜವು ರಡ್ಡ ಭುಜ ಆ ರಡ್ಡ ಆಪುಡು ಐನ್ ಬೇತೆ ಬೇತೆ ಒಂಜೇನರ ಒಂಜೇನರ ಪುರೆಲ್ಪುಡು ಪುರೆಲ್ತದು ರಡ್ಡ್ ಐನ ಕೊದ್ದಿನ ಅಂಚಿತನ ಕೊಪ್ಪರಿಗೆ ದಕಲೆ ಮೇಲು ಕಡಬಡಿ ನೀನು ಈತ ಬರ್ತು ಕಾಪಾಯಿಂದಾಯ ಗೊತ್ತುಂಡ ಆ ಪಾಪಿಲೆಗ್ ಸುರೂಕು ಕಡಪುಡೋಡು ಈ ಪುಣ್ಯಾತ್ಮೆ ದಾಯಪನು ನಿನ್ನ ಅಪ್ಪಮ್ಮಗು ಕುಂಟುಕೊಣೋಡು ಪನ್ಪುನಂಚಿತ್ನ ಒಂಜಿ ಉದ್ದೇಶಗು ಈ ಈತ ಬರ್ತು ಈತ ಬಂಗ ಬತ್ತನೆ ಆಂಡ ಒಂಜಿ ಜೀವನದ ಒಂಜಿ ಎಡ್ಡೆ ಉದ್ದೇಶ ದಿವಂದ ಪಾಡ್ಯದಾನೆ ಅಪ್ಪಮ್ಮಗು ಕುಂಟುಕೊಣೋಡು ಸರಿ ನಿನ್ನ ನಂಬಿಕೆದ ಲೆಕ್ಕನೆ ಪಾಡ್ಯದಾನೆ ನಾನ ನಿನ್ನನ್ನು ಪಿರ ಕಡಪುಡ್ರ ಆಪುಜಿನ್ನ ಅಂಡಲ ಈ ಶೈಮಿನಿಗೆ ಬೈದತ್ತ ನಿನ್ನ ಅಮ್ಮೆರ್ನ ಅಮ್ಮೆ ಅಪ್ಪಮ್ಮೆಲ್ಲ ಸಹಿತದ ಸ್ವರ್ಗಲೋಕಡುಲ್ಲೇರು ಅಕ್ಲೇನು ತೂದು ಬರ್ಪುನಂಚಿತ್ನ ಒಂಜಿ ಯೋಗ ಚಿತ್ರಗುಪ್ತ ಪುಷ್ಪಕ ವಿಮಾನ ಮ್ಯಾನವರ ಪಕ್ಕ ಸ್ವರ್ಗಲೋಕ ಕಡಪುಡ್ಲಿ ತೂವಾಡು ಅಪ್ಪಮ್ಮನ ತೂದು ಬರಡು ನಮ್ಮ ಕಿಂಕರಟ ಬಂಡೆ ವಿಮಾನಡೋರ ಸ್ವರ್ಗ ಕಿಂಕುನ ಮಾರ ಕಿಂಕರ ಕಿಂಕುನ ಕಲ್ಡ ಬಂಡೆ ಕಿಂಕುನ ಕಲ್ಡ ಎಂಚಿನಕ್ಕೆ ಕಿಂಕರ ಬನಡ ಅಲ್ಲ ಕಿಂಕರಲ್ಲ ಎಂಚಿನ ಉಂಡು ಮಾರ ನೆಟ್ಟು నేను కిన్కుదు దాదా ಸೊಂಟದ ಎಲುವೆ ಇಜ್ಜಿ ಕಿನ್ಕರ ಅನ್ಪಿ ಓಡೆ ಕಿನ್ಕುನ ಮಲ್ಲೆ ಪುಷ್ಪಕ ಲಿಪ್ಲಿ ಪುಷ್ಪಕ್ಕೆ ಪುಷ್ಪಕ ಪುಷ್ಪಕ ನೊಟ್ಟುಗ ಅತ್ತ ಮಾರ ಪುಷ್ಪಕ ವಿಮಾನ ವಿಮಾನದ ಪುದಾರವ ನಾನು ಸುರು ಬರ್ತೀನಿ ನಿಂಗೆ ಗೊತ್ತು ಜೊತೆ ನಾನು ಸುರು ಬರ್ತೀನಿ ಅಂದ ಯಾನ್ ಅಪಗ ಅಪಗ ಪೋಂದು ಬರುವ ಒಂದಿಪ್ಪೆ ವಾ ನಳಪ್ಯ ಚಿತ್ರಗುಪ್ತ ಯಮಧರ್ಮನಿಂದ ಸಂದೇಶದೊಂದಿಗೆ ಸಭಾ ಕಲಾಪ ಮುಕ್ತಾಯ. ಭಕ್ತನಕುಲ್ ರಡ್ಡು ಜನ ಜಾಗೆ ಒಂಜಿ ಭಾವನೆ ಬೇತೆ ಬೇತೆ ಅಪಗಂದಾಂಡ ನೆಟ್ಟು ತೆರಿಯೋಡಾಯಿನ ತಾತ್ಪರ್ಯ ಎಂಜಿನ ಗೊತ್ತುಂಡ ಪ್ರಪಂಚಡು ನರಮ್ಮನಿ ಬೊಲ್ಪುನು ತೂವುಡು ಬೊಲ್ಪು ಪಂಡ ಹೂವು ಸ್ವರ್ಗ ನರಕ ಪಂಡ ದಾನೆ ನೆಕ್ಕೊಂಜಿ ಸೂಕ್ಷ್ಮವಾದಿಯಾನ ಉತ್ತರ ಕೊರ್ಪೆ ಸ್ವರ್ಗ ನರಕ ಉಂಡ ಅಂದು ಕೇಂಡ ಉಂಡು ಇಜ್ಜ ಅಂದು ಕೇಂಡ ಇಜ್ಜಿ ಉಂಡ ಅಂದು ಕೇಂಡ ಓಲುಂಡು ಭೂಲೋಕಡೆ ಉಂಡು ಯಾನು ಎಡ್ಡಾವಡು ಪನ್ಪುನವೇ ಸ್ವರ್ಗ ಬೊಕ್ಕೊರಿ ಹಾಲಾದಾನ್ಲ ಯಾನು ಎಡ್ಡಾವಡು ಪನ್ಪುನವೇ ನರಕ ಯಾನ್ಲಾ ಎಡ್ಡಾವಡು ಎನ್ನೊಟ್ಟಿಗೆ ಇತ್ತನಾಯಲ ಎಡ್ಡಾವಡು ಪ್ರಪಂಚಡಿತ್ತನ ಮಾತೆರೆಗಲ ಬೊಲ್ಪು ತೋಜೋಡು ಪನ್ಪುನವೇ ನಿಜವಾಯಿನ ದೀಪಾವಳಿ ಪನ್ಪುನಡೆಗೆ ನಮ ಇನಿತ್ತ ಸಭಾ ಕಾರ್ಯಕ್ರಮ ಮುಗಿತದೆ ವಿಶ್ರಾಂತಿಗೆ ಬಾಯತ್ತ. ದೀಪದಿಂದ ದೀಪವ ಹಚ್ಚಬೇಕು ಮಾನವ ಪ್ರೀತಿಯಿಂದ ಪ್ರೀತಿ ಹಂಚಿರೋ ದೀಪದಿಂದ ದೀಪವ ಹಚ್ಚಬೇಕು ಮಾನವ ಪ್ರೀತಿಯಿಂದ ಪ್ರೀತಿ ಹಂಚಿರೋ ಮನಸ್ಸಿನಿಂದ ಮನಸ್ಸನು ಬೆಳಗಬೇಕು ಮಾನವ ಮೇಲು ಕೀಳು ಭೇದ ನಿಲ್ಲಲು ಭೇದವಿಲ್ಲ ಬೆಂಕಿಗೆ ದ್ವೇಷವಿಲ್ಲ ಬೆಳಕಿಗೆ ನೀ ತಿಳಿಯೋ ನೀ ತಿಳಿಯೋ ದೀಪದಿಂದ ದೀಪವ ಹಚ್ಚಬೇಕು ಮಾನವ ಪ್ರೀತಿಯಿಂದ ಪ್ರೀತಿ ಹಂಚಿರೋ ಪ್ರೀತಿಯಿಂದ ಪ್ರೀತಿ ಹಂಚಿರೋ ದೀಪಾವಳಿ ದೀಪಾವಳಿ ಆನಂದ ಲೀಲಾವಳಿ ಲೋಕ ಬೆಳಕಾಯಿತು. ಬಾಳು ಹಸನಾಯಿತು, ಲೋಕ ಬೆಳಗಾಯಿತು, ಬಾಳು ಹಸನಾಯಿತು. ದೀಪಾವಳಿ ದೀಪಾವಳಿ ಆನಂದ ಲೀಲಾವಳಿ, ಲೋಕ ಬೆಳಕಾಯಿತು, ಬಾಳು ಹಸನಾಯಿತು, ಲೋಕ ಬೆಳಕಾಯಿತು, ಬಾಳು ಹಸನಾಯಿತು. ಅಚ್ಚ ಮಲ್ಲಿಗೆ ಹೂವ ಮೆಚ್ಚಿ ಮುಡಿದ ತಾಯಿಗೆ, ಅಚ್ಚ ಮಲ್ಲಿಗೆ ಹೂವ ಮೆಚ್ಚಿ ಮುಡಿದ ತಾಯಿಗೆ, ನಿತ್ಯ ಯೌವನ ರೂಪೆ ಭ್ರಮರಾಂಬಿಗೆ, ನಿತ್ಯ ಯೌವನ ರೂಪೆ ಭ್ರಮರಾಂಬಿಗೆ, ರಕ್ತದ ಋಣನ ಸೊಕ್ಕನು ಮುರಿದು ಷಟ್ಪದಿ ರೂಪದಿ ಕಚ್ಚುತ ಕುಂದು, ರಕ್ತದ ಋಣನ ಸೊಕ್ಕನು ಮುರಿದು ಷಟ್ಪದಿ ರೂಪದಿ ಕಚ್ಚುತ ಕುಂದು, ದುಷ್ಟರ ತರಿದು ಶಿಷ್ಟರ ಪೊರೆವ ಕಟೀಲಾಂಬೆಗೆ. ಮುತ್ತಿನಾರತಿ ಎತ್ತಿ ಭ್ರಾಮರಿಗೆ, ಮುತ್ತಿನಾರತಿ ನಿತ್ಯಗೆ ಸತ್ಯಗೆ ಮುತ್ತೈದೆ ದುರ್ಗೆಗೆ, ನಿತ್ಯಗೆ ಸತ್ಯಗೆ ಮುತ್ತೈದೆ ದುರ್ಗೆಗೆ, ಮುತ್ತಿನಾರತಿ ಎತ್ತಿ ಭ್ರಾಮರಿಗೆ, ಮುತ್ತಿನಾರತಿ. ಆದಿದೇವ ಸಕಲಾಗಮ ಪೂಜಿತ ಯಾದವ ಕುಲ ಮೋಗನ ರೂಪ, ವೇದೋದಾರತಿ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ, ನಾರಾಯಣ ತೇ ನಮೋ ನಮೋ, ಭವನಾರದ ಸಂಮುದ ನಮೋ ನಮೋ. ಮಂಗಳೋ ಜಯ ಮಂಗಳೋ ಶುಭ ಮಂಗಳೋ ನಿತ್ಯ ಮಂಗಳೋ, ಭದ್ರಂ ಶುಭಂ ಮಂಗಳಂ. ಯಕ್ಷ ತೆಲಿಕೆ.